ಒಂಜಿ ಕಾಲದ ದೈವ ಆರಾಧನೆಲ ಇನಿ ನಡಪುನ ದೈವ ಆರಾಧನೆಲ ಅಜತತ್ವೊಂದುಂಡು ಪನ್ಪಿನವು ನಂಕ್ ಕಣ್ಣಿಗೆ ತೋಜುನಂಚಿನ. ಕಾಲ ಅಲಾತಿಚಿ ಕಾಲೋಡು ನಮಹಲ. ಪುಣ್ಯ ಪ್ರಸಾದ ತಾಳದ ಕರ್ಕ ಖಂಡಿತ ಮೂಲೆ ಬೊಲ್ಲೆ ಸಾಲೆ ಗೋಡಿಗಳ ಜೀವನ ಗೋಡು ಸಂಸಾರ ದೋಷಗಳ ಧರಿಸೇವನ ಮೂಲಕ ಕ್ಷಮತೆ ಕಮ್ಮಿಗೆ ಜೀವನ ಮಠ ಕಾಪಾಡ ನಮ್ಮಳೇ ಬೆಂತ ದೈವದ ದಾಯ್ತಂದು ಗಂಧಗಾಲಿ ಗೊತ್ತು ಜನ ಆಗಲಿ ಮತ್ತು ಮನೆ ಉಂಟು ಅಂಕಲ್ ಅಂದು ಲೋಕರೆ ಅವು ಇಂಚ ಅವಡ ತಗೊಂಡು ಆಕಳ ಆಕಳ ಜಾಕೆಟ್ ಆಕಳ ಆಕಳ ಖುಷಿ ಆಗಿ ಅನುಭವದ ಕೊರತೆ ಅತ್ತು ಅಮಸರದ ಕೊರತೆ ಕಟದನೆ ನರಮಣಿ ದರ್ಶನ ಅಂತ ನರಮಣಿ ಎಂಕುಲ ಪ್ರಜ್ಞೆ ತತ್ವ ದೈವ ಪೂಜಾ ದೈವ ಜೋರು ಮಲ್ಪಿರತ್ತಾ ಉಂತು ಉಂತು ಪಾತ್ ಅವು ದೈವ ಉತ್ತಾನ ಎಂಗಳು ನರಮಣಿ ಇತ್ತು ಅಂದ ಇನ್ನಿಗಳ ಜನಗಳ ನಂಬಿಕೆ ಉಂಡು ಆಡ ನಂಬಿಕೆ ತಿರದಾನೆ ಬಂಡ ಭಿನ್ನ ಅಭಿಪ್ರಾಯ ಬರ ಶುರುವಾತನೆ ನೆಕ ಕಾರಣ ಹೆಂಚಿನ ಬಂಡ ಸಂಪತ್ತು ಬೊಕ್ಕ ಕಾಲ್ತನ ಬುದ್ಧಿ ಆತು ಪೂರ ದುಂಬುದೇನೆ ಕೊಂಡ್ರೋಲಿ ಬಂಡ ಏರಳೆ ಸಾಧ್ಯ ನೆಕ ಮಾತ್ರ ಕಾಲನೇ ಉತ್ತರ. ಮೋಕೆದ ಬಂದುಲೆ ಮುರಣಿದ ವಾರಡು ನಮ್ಮ ಮದಿಪುದ ಎಗ್ಗೆಡು ಲೋಕನ್ನಡ ಪಾತೆರೆ ಕಥೆಯನ್ನು ಮಲ್ತೊಂದು ಬತ್ತ ದುಂಬರಿ ತಂದು ಈ ವಾರಡು ಮದಿಪುದ ಜಿಡ್ಡೆಡು ಕುಡ ಕುಲ್ಲಾದು ಪಾತೆರೆ ಕಥೆ ಮಲ್ತೊಂದುಲ್ಲ ಇನಿತ್ತ ಮದಿಪುದ ಎಗ್ಗೆಗೆ ನಿಕ್ಲೆಗೆ ಮಾತೆರೆಗ್ಲ ಮೋಕೆಡಿ ಎದ್ದುಕೊನೊಂದುಲ್ಲೆ. ನಮ್ಮ ಈ ಮುದ್ರಾಧಾರಣದ ಬಗ್ಗೆ ಎಲ್ಲ ಪಾತೆರೆ ಕಥೆ ಮಲ್ತೊಂದಿತ್ತ ಲೋಕಯನ್ನ ಈರ್ನ ಅನುಭವಡು ಆನಿದ ಒಂಜಿ ಕಾಲದ ದೈವ ಆರಾಧನೆಲ ಇನಿ ನಡಪುನ ದೈವ ಆರಾಧನೆಲ ಆ ದೈವಾರಾಧನೆ ಈ ದೈವಾರಾಧನೆದ ವ್ಯತ್ಯಾಸ ಒಕ್ಕ ಅಜತತ್ವೊಂದುಂಡು ಪನ್ಪಿನವು ನಂಕ್ ಕಣ್ಣಿಗೆ ತೋಜುನಂಚಿತ್ತಿನ ಬೊಕ್ಕ ನಮಕ್ ನೆಟ್ ತಿಕ್ಕುನಂಚಿತ್ತಿನ ಗೌರವಲು ಆನಿ ಅಂಚೆತ್ತಿನ ಇನಿ ಅಂಚ ಉಂಡು. ಈ ದೈವಾರಾಧನೆ ಅಜ್ಜ ತತ್ವ ಶಬ್ದ ನಮ್ಮ ಪನ್ಪಾವು ನೈಕ್ ಮಾತೆರ್ಲ ಕಾರಣ ಅದು ಅಂದ್ ಕೇವಲ ಒಂಜಿ ಒರಿ ಒಂಜಿ ವರ್ಗ ಒಂಜಿ ವರ್ಗ ಅತ್ತು ಒಂಜಿ ಒಂಜಿ ಚಾಕ್ರಿದಾಗಲ್ಲ ಅತ್ತು. ಮಲ್ಪವನಾಕಲು ಮಾತೆರ್ ಸೇರಿದ ಒಂಜಿ ಆಂಡ್ ದಯಾನ ಉಂಡ ಕಾಲ ಪರಿಸ್ಥಿತಿ ಅಂಚ ಬತ್ತಂಡು ಬತ್ತನ್ ಕಾಲ ಪರಿಸ್ಥಿತಿ ಐಕ್ ಅಂಚ ಮಲ್ಪಂಡ ಅನಿವಾರ್ಯ ಅದು ಉಂಡು ಅವು ಐನದ ಮಾತೆರ್ಲ ಇನ್ನಿತ ನಂಗೆ ತೂನಕ ಇನಿ ನಮ್ಮ ಬತ್ತ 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 ಮಿತ್ತ ತೂನಕ ಒಂದು ಅಪಕಾರದ ಇತ್ತೆ ತತ್ತು ಇತ್ತೆ ಅರ್ಥ ಆಪುಂಡು ನಂಗೆ ಅಂದ್ ಪಿಜೀರ್ದು ತೂನಾಗ ಒಂದು ತತ್ತು ಅದು ಅಪಕಂಚೆತ್ತರು ಇತ್ತೆಂಚನ ನನ್ನ ಸರಿ ಮಲ್ಪೆ ಅಂದ್ರೆ ಸುಮಾರು ಬಂಗುಂಡೇನು ಸರಿ ಮಲ್ಪೆ ಕುಡಾತೆ ಪಿರ ಬೋಡಾಪುಂಡು ಅಂದ್ ಬೊಕ್ಕ ಬೇತೆ ನಂಗೆ ನೆತ್ತ ವಿಷಯ ನೆಟ್ ಏರ್ ಕಾರಣದ ಪಣಿ ಎಲ್ಲ ಆಪುಜಿ. ಅಂದ್ ಮಾತೆರ್ಲ ಅನೆಕ್ ಪಾಲುದಾರ್ಲೆ. ಬೊಕ್ಕ ಕ್ರಮದ ಬಗ್ಗೆ ಕ್ರಮ ದಿಂಜ ತತ್ತು ಇಜ್ಜಿ ಪಂಡ ಇತ್ತೆ ಉದಾಹರಣೆಗೆ ಕಾಲ ಹಾಲಾತನ ಉಂಟು ಬತ್ತು ಕಾಲ ಹಾಲಾತಿಚಿ ಕಾಲೋಡು ನಮ ಹಾಲಾಯಿನ ನಮ ಹಾಲಾಯಿನ ಕಾಲ ಹಾಲಾತನ ತಮ್ಮಡು ನಮ್ಮ ಎಂಕಲ ಬೇರೆ ಬೇರೆ ಯಕ್ಷಗಾನದಲ್ಲಿ ಪನ್ಪುಣ ఏంది ನಮ್ಮ ಕೊಲ್ತಿಗೆ ನಾರಾಯಣ ಗೌಡ ಪನ್ಪೇರು ಬೆಲತಾನಟ ಕುಕ್ಕ ಆಪುಂಡು ಕುಕ್ಕದಾನಟ ಬೆಲಕ್ಕ ಆಪುಂಡು ಅಂದು ಪನ್ಪೇರು ಅಂಚನೆ ಅಂಚನೆ ಕಾಲ ಹಾಲಾತಿಚಿ ಆಪುಣ ಅಪ್ಪಡಿಗೆ ದೈವಾರಾಧನೆ ಗಗ್ಗರ ಕಟ್ಟುನ ಅಡಿಗೆ ಕಟ್ಟುನಿ ಕಾರ್ದ ಬಲೆ ಕಟ್ಟುನ ಅಡಿಗೆ ಕಟ್ಟನೆ ಅರ್ಧಲ ಮುಣಿಗೆ ಬಣ್ಣೆ ತಿಂಡಿ ತರಕೆ ಬಣ್ಣೆ ಅನಿ ಕಟ್ಟು ಅವು ಮಾತ್ರ ಅಂಚನೆ ಉಂಡು ಅವು చాలా ವ್ಯತ್ಯಾಸ ತೋಜ್ಜೇಟು ವ್ಯತ್ಯಾಸ ವೈಟ್ ಬೈದಿನ ಪಂಡ ಈ ನಮ್ಮ ಮನೋಭಾವನೆ ಇಲ್ಲ ನಮ್ಮ ಆರಾಧನೆ ಒಂಜಿ ನಂಬಿಕೆ ಒಂಚೂರು ವ್ಯತ್ಯಾಸ ಬೈದನೆ ದುಂಬುದ ಕಾಲೋಡು ಒಂಜಿ ದೈವ ಮನಡ ತೆರಿಯ ತೆರಿಯ ಪಡ ಆ ವ್ಯಕ್ತಿಂದು ಏರಿಜ್ಜಿ ಅಲ್ಪ ದೈವ ಆಯ್ ದೈವ ವೇಷ ಪಾಡಿ ಬುಕ್ಕತ್ತೆ ಉದಾಹರಣೆಗೆ ಎನ್ನ ಅಜ್ಜನ ಕಡೆ ಕಾಲೋಡು ಎನ್ನ ಅಜ್ಜೆ ತೀರು ಜರೆ ಅರಗಿಂದ ನಡ್ದು ನಡ್ಕೊಂತಾರೆ ಕೈ ಅದು ಪ್ರಯಾದಾರ ಪ್ರಾಯದಾರ ಆನ್ಲ ಜನಗಳಿಗೆ ವಾಯಿನಿ ಕಟ್ಟೋಡು ದಯ ಅವು ವಾಯ್ ನಲ್ತಿ ಜನ ಬೊಡ್ಚೆ ನಲ್ಪುಣೆ ಬೊಡ್ಚಿ ರಡ್ಡು ಪಾತ್ರೆ ಪಂಡೆ ಬತ್ತಂಡೆ ಯಾರು. ಅವು ದೈವಗಳು ನೋಡಿ ಆದ್ಮೇಲೆ ಅವು ನಂಬಿಕೆ ಆಗಾಲೋಡು ಇನಿ ಅವೇ ದೈವಗು ಆಯ ಅಂಚ ಆಪುಜಿ ಸಾಮಾನ್ಯ ಎನ್ನಂಚನೆ ಅಂಚೂರು ಮೊರೆ ನೆರಿಬೂರ್ನ ಅನು ಮೋನೆಡು ಬುಕ್ಕ ಬೊಡ್ಚೆ ಪಂಡ ಆಯ್ ಆಯ್ತಾರ ಪೊರ್ಲು ಲೋಕೈ ಆತಂಜಿ ಪೊರ್ಲ ಪರಬುಲ್ಲೆ ಗೊತ್ತೈಪಿ ನೆಡ್ದುಂಡು ಮೊಬೈಲ್ ಒಂದೇ ಎಂಚ ತೈಪಿ ಇಂಚ ಮಾತ ಬತ್ತದ ಇಂತ ಕೊರಡು ವ್ಯತ್ಯಾಸ ಅಜ್ಜ ತತ್ತಿನ ಅವ್ಲು ತತ್ತನೆ ಬುಕ್ಕೊಂಜಿ ಆಚಾರ ವಿಚಾರ ಅಂಚನೆ ನೇಮ ಮಲ್ಪವನಾಗಲೇ ಕಾಡು ಮಲ್ಪನಾಗಲೇ ಕಾಡು ತಾಳ್ಮೆ ಅಂಜಿತ್ತೇನೆ ದುಂಬಿದ ಬಾರಿ ಬಂಗ ನಡತು ಹೋಗಿದ್ದಾನೆ ಸಾಧಿ ಅಂದ್ ಇನ್ನೇ ನಡತು ಬರಾಪುಜಿ ಸಾಮಾನು ಜೋಡಿ ಜೋಡಣೆ ಮಲ್ಪಣವು ಪೊರಿ ಐಕ್ ಜೋಡಣೆ ಮಲ್ಪಣವು ಬಜ್ಜಿಲು ಪೊರಿ ಸಾಂಬಾರು ಪರಂದು ಪ್ರತಿ ವಿಷಯ ಇಲ್ಲ ಇನ್ನೇ ಬಂಡ ನಂಗೆ ರಡ್ಡು ಗಂಟೆದಲ್ಲೇ ಪೂರ ಆದ ಅವಡು ಬಟ್ ಅಂಗಡಿಗೆ ಚೀಟು ಕೊರ್ಪಣೆ ಚೀಟು ಕೊಡು ಫೋನ್ ಮಲ್ಪಣೆ ಈತಕ್ಕೆ ಸಾಮಾನು ಅವಡು ಕಟ್ಟಿದಿಲ್ಲ ಎಂದೆ ಅಲ್ಲಿ ತಗೊಂಡು ಆತನ ಒಂದೇ ಗಂಟೆದ ಕೊಡ್ತು ಕಟ್ಟದ ಮುಳುಗಂಡು ಕೊಣತ್ಕೊಂಡು ಒಯ್ಯಿನ ಕಟ್ಟದಿರು ಒಯ್ ನಮ್ಮ ತೂಪುಲ್ ನಜ್ಜ ಅಲ್ಪ ಮುಳುಗೊಂಡು ದೊರಿತೀರಿ ತಿರುಮಲ್ತಾನೆ ಒಂಜಿ ವಿಚಾರ ನಿಂಚ ಎಂಕುಲ್ಲ ಅಂಚನೆ ನೇಮ ಮಲ್ಪುಣಾಗಲ್ಲ ಅಂಚನೆ ಈ ದುಂಬದಾಗಲೋಡು ಒಂಜಿ ನೇಮ ಆಯ್ತಾನೆ ಯಾನ ಎಲ್ಲಿ ಎಪ್ಪುನಾಗ ಒಂಜಿ ನೇಮ ಬೊಲ್ಪ 10 ಗಂಟೆ ಬಿದಾರೆ ಒರ್ಮಾಟೆ 10 ಗಂಟೆ ಬಿದಾಡ್ದ ಇಲ್ಲ ಅಲ್ಲಡ್ದು ಮಧ್ಯಾಹ್ನ ಗಂಟೆ ಎತ್ತಿನ 2 ಗಂಟೆ ಆಡಿ ನಡತದೆ ಪೋಯ್ಲೆಕ್ಕನೆ ಅವ್ರು ಒಣಸು ಪೋಯ್ನೆ ಒಣಸು ಕೊಂಡು ಈರನ ಉರುಡು ಇರೇ ಗೊತ್ತಿಪ್ಪು ಈರೆಲ್ಲಿ ಎಪ್ಪುನಾಳು ಇಪ್ಪು ಇಂಚ ಮಧ್ಯಾಹ್ನ ಒಣಸಾಂಡು ಒಣಸಾಂಡು ಸಿರಿತ ಬೇಲೆ ಶುರು ಮಾಡ್ತೀನಿ ಬಯ್ಯನ ಬೇಲೆ ಆಂಡು ಬಯ್ಯನ ಬೇಲೆ ಕತ್ತಲೆ ಬರಂದ್ರೆ ಭಂಡಾರ ಜಪ್ಪ ಕತ್ತಲೆ ಬಂದ ಭಂಡಾರ ಜಾತ್ರೆ ಅಗಲಲ್ಲ ಗುರಿಕಾರ್ಯ ಊರೋಡು ಅಗಲ ಭಂಡಾರ ಜಪ್ಪ ಹೊಡೆದ್ರೆ ಇಲ್ಲಲ್ಲಾಗಲಿ ಇದು ಬರೀ ಜಪ್ಪನೆ ಹತ್ತು ನಾಲ್ ಇಲ್ಲ ಗುರಿಕಾರನಾಗಲಿ ಅಗಲ ಬರಂದ್ರೆ ಭಂಡಾರ ಜಪ್ಪ ಇಜ್ಜಿ ಆಂಡೆ ಬೊಕ್ಕ ಅಕಲ್ನ ಸಂಬಂಧ ಅಗಲ ಬರೋಡು ಇವುಗಳು ಎಣ್ಣೆ ಕೊರಂಡು ಎಣ್ಣೆ ಕೊರ್ಪಣಲ್ಲ ಅಂಚನೆ ಖಾಲಿ ಮುಕ್ಕಾಲ್ದಿ ಕೊರಿಯಾಕ ಎಣ್ಣೆ ಕೊರ್ಪಣೆ ಎತ್ತು ಆ ಕುಟುಂಬ ಇನ್ನು ಏರು ಮಾತ ಮುಟ್ಟು ಬೇರು ಆಗಲೇ ಪೂರ ಎಣ್ಣೆ ಕೊರ್ರೆ ಎಣ್ಣೆ ಕೊರ್ರೆಂಡು ಒಂಜಿ ಬಾರಿ ವಿಶೇಷ ಇನಿ ಅವು ತುಯರ್ನೆ ದಿಕ್ಕುಜಿ ಎಣ್ಣೆ ಕೊರ್ಪಣ ಇನ್ನಿಗಲ ಕೆಲ ಕೊಟ್ಟು ಉಂಟು ಮುಡಾಯಿ ಭಾಗವು ಇನ್ನಿಗಲ ಉಂಟು ಒಂಜಿ ಪಾತ್ರೋಡು ಎಣ್ಣೆ ತಿಂಡು ಅವಳ ಎಣ್ಣೆ ಇತ್ತು ನಮ್ಮ ಸ್ಟೀಲ್ದ ಲೋಟೆ ದೀಪ ದುಂಬು ಎಣ್ಣೆದ ಕವಳಿಕೆ ಬೇತಿಂಡಿ ಎಣ್ಣೆದ ಕವಳಿಕೆ ಬೊಕ್ಕ ತಟ್ಟುಕೈತಾನೆ ಈಗ ಎಣ್ಣೆ ತಟ್ಟುಕ ಅಂದು ತಟ್ಟುಕ ಬಂಡ ಅಂದು ತೀರ್ನ ಕವಳಿಗೆ ಉಂಡತ ಕವಳಿಗೆ ಚಮಚ ಉಂಡತ ತೀರ್ಥ ಕೊರ್ಪಣ ಅಂಚನೆ ತಟ್ಟುಕೈತಾರೆ ದುಂಬುದ ಅವು ಎಣ್ಣೆ ಕವಳಿಗೆಲ್ಲ ಚಾತ್ತುಗಳ ಒಲಿ ಇಪ್ಪುಣೆ ಅವ ನೆತ್ತ ಕಂಚಿದ ಕಂಚಿದ ಅದನ್ನು ಚೆಂಪುದ ಐಟ್ ಮಂಚವಾಡಿ ಎಣ್ಣೆ ತಿಂಡು ಐನು ಬಚ್ಚಿರಂಜಿ ಬಜ್ಜೆ ತಿಂಡು ಯಜಮಾನಿ ಪ್ರಾರ್ಥನೆ ಹೇಳ್ತಾನೆ ಬೇಲೆಗೆ ಶುರು ಪ್ರಾರಂಭ ಎಣ್ಣೆ ಕೊರ್ಪಣೆ ಆ ಯಜಮಾನಿ ಅಲ್ಪ ಉಂತರು ಮೂಜಿ ದಾಕನ ಸುರುಕು ಎಣ್ಣೆ ನೆಲಕ್ಕೆ ಮೈಪುಣೆ ಪ್ರಾರ್ಥನೆ ಮಾಡ್ತಾರೆ ಐದಕ್ಕೆ ಮುಕ್ಕಾಲ್ದಿಗೆ ಮೂಜಿ ಮೂಜಿ ಸಾರ್ತಿ ಆ ನೆಟ್ಟು ಈಗ ಎಣ್ಣೆ ತಕ್ಕನಂದೇ ಮನ್ಪಣೆ ಎಣ್ಣೆ ತಕ್ಕನ ತಕ್ಕನ ಮಂಡ ಇಟ್ಟು ಏತು ಒಂಜಿ ಎಮ್ ಎಲ್ ಒಂಜಿ ಎಮ್ ಎಲ್ ಏಮಾಯ್ತೀನಿ ಐದಕ್ಕೆ ಚಾಕರ್ದಾಗಲಿ ಮುಖ ಹೊತ್ತನಾರು ಧೂಪ ಹೊತ್ತನಾರು ಗಿಂಡೆ ನೀರು ಹೊತ್ತನಾರು ಕುಟುಂಬದ ಯಜಮಾನಿ ಯಜಮಾನನ ಒತ್ತುದಾರಲ್ಲ ஒரு ಯಜಮಾನಿ ಇರು ಯಜಮಾನಿ ಇರು ಅರವತ್ತೇಳು ಬೋಡಲ್ಪ ದುಮ್ಮದಾಗಲೋಡು ಅರವತ್ತಿ ಬುಕ್ಕದ ಯಜಮಾನಿ ಅನ್ಲ ನೆಕ್ಕು ಅಂಗಿ ತಾರಲು ಬೋಡೆ ಮುಗಲೆ ಮಾತ್ರ ಎಣ್ಣೆ ಕೊರಂಡು ಎಣ್ಣೆ ಹೊತ್ತನೆ ಪಲಾರ ಅಂತಾನೆ ಪಲಾರ ಗಿಂಚಿನ ಪಲರ ಲೆಕ್ಕಡ ಪಲಾರ ಉಂಡ ದಲಂದು ಅಣ್ಣಂಪಲು ಹತ್ತು ಅಡ್ಡಿನೇ ಮಲ್ತ ದುಮ್ಮಲ ಅಡ್ಡಿನೇ ಮಲ್ತ ಅಂತೀವಿ ಪಲಾರ ಅಂడి ಪಲಾರ ಆಡ್ಬೋದು ಮೀದು ಬರ್ತನೆ ಮೀದು ಬರ್ತದೆ ಬುಕ್ಕ ಬಂಡಾರ ಜಾಪುಣ್ಣೆ ಐದಕ್ಕೆ ಬಂಡಾರ ಜಾತದೆ ಐದಕ್ಕೆ ಎಣ್ಣೆ ಕೊರದು ಎಂಗ್ಲ ನೇಮಲಾಕ ರಾತ್ರಿ ನೇಮಲಾಕಣ 10 ಗಂಟೆ ಜನಗಳು ಒಂದು ಅಂತೀರಿ ಬರ್ಪುಣ್ಣಿಗೆಲ್ಲ ಬುಕ್ಕೊನೆ ಸೂಟೆ ಹೋಗ್ತಾನೆ ಅವಳ ಗರ್ನಾಲ್ ದಾಕೆರುಂಡು ದುಮ್ಮದಂಜಿ ಸೂಚನೆ ಊರು ದಾಖಲೆ ಬಂಡ ಸುರುಕು ಆಜಿ ಗಂಟೆ ಕೊರ ಗರ್ನಾಲ್ ದಾಕೆರುಂಡು ಇದು ಅನ್ನ ಕನ್ನಡದ ಆಜಿ ಗಂಟೆ ಕೊರ ಗರ್ನಾಲ್ ದಾಕಂಡು ಅವಳ ರಡ್ಡು ಗರ್ನಾಲ್ ಸುರುಕು ರಡ್ಡು ಗರ್ನಾಲ್ ದಾಕಂಡು ಆಂಡೆ ಬಂಡಾರ ಜಪ್ಪೆರನಗ ಮೂಜಿ ಗರ್ನಾಲ್ ದಾಕಂಡು ಅವು ಊರು ದಾಖಲೆ ಗೊತ್ತಾಡ ಇಟ್ಟು ಓ ಮೂಜಿ ಗರ್ನಾಲ್ ದಾಕಂಡು ಬಂಡಾರ ಜಪ್ಪ ಆಂಡೆ ಐಡು ಐನು ಗರ್ನಾಲ್ ದಾಕಂಡು ನೇಮ ಲಕ್ಕಣಂದೇ ಲೆಕ್ಕ ಗರ್ದಿ ಲಕ್ಕಣಂದೆ ಅವು ಮತ್ತೊಂದು ಸೂಚನೆ ಆಗಲ್ಲ ಊರು ದಾಖಲೆ ದಿಬ್ಬಣ ವಿಧಾನ ದುಂಬು ದಿಬ್ಬಣ ವಿಧಾನ ಗರ್ನಾಲ್ ದಾಕದಲ್ಲಿ ಗೊತ್ತಾಪಣೆ ಈ ಗರ್ನಾಲ್ ಮಲ್ತಿನ ಇಕ್ಕೆ ಗರ್ನಾಲ್ ದಾಕೊಂಡು ಇತ್ತೀಚೆ ಬೇತೆ ಉಂಟು ಗರ್ನಾಲ್ ದುಂಬು ಗರ್ನಾಲ್ ದಾಕನೆ ಅಂದರೆ ಊರಿಗೆ ಮತ್ತೆ ಗೊತ್ತೇ ಇರಬಾರ್ದಲ್ಲ ಕಾರ್ಯಕ್ರಮ ಶುರು ಆಂಡು ಅಟ್ಲ ಈತೆ ಗರ್ನಾಲ್ ಅಂದ್ರೆ ಲೆಕ್ಕ ಐತಾನೆ വേണ്ടേ ಆಡು ಮತ್ತೆ ಸೇರಂಡು ಅದಕ್ಕೆ ಒಂದು ವಾಡು ಎಣ್ಣೆ ಆಂಡು ನೇಮ ಆಂಡು ನೇಮ ಬೀರಿನ ಮೂಲ ಬೊಲ್ಪಾಂಡ್ಲಾಂಡು ಒಂಜಿ ಮಧ್ಯಾಹ್ನ ಅನ್ಲಾಂಡು ಕೆಲವು ಒಡ್ಡಿತೆ ಕುಟುಂಬದ ಪಂಜುರ್ಲಿ ಮತ್ತೆ ಬೀರಿನಾಗ ಒಂಜಿ 10 ಗಂಟೆ ಅನ್ಲ ನೇಮ ಅನ್ಲಾಂಡು ಐದಕ್ಕೆ ನೇಮ ಬೀರ್ದು ಬಿದ್ದಾನೆ ಐದಕ್ಕೆ ಬಿದ್ದಾನೆ ನೇಮಗಳು ನೇಮಲ ದಿನಲ ನೇಮ ಇಜ್ಜಾನ ಪಗ ಎಂಗಳು ಇಲ್ಲಾಡು ಬೈದೆತ್ತನ ಬಯ್ಯ ದುಮ್ನಾನಿ 10 ಗಂಟೆ ಬಿದ್ದಾರೆ ಮನತೇನೆ ಬಯ್ಯ ಆ ಕಾಲ ಅಂಚತ್ತೀರಿ ಇನಿ ಅಂಚನ ಇನ್ನು ఇప్పుడు 14 ಗಂಟೆ ನೇಮ ಇರ್ತದೆ ಬುಕ್ಕೊಂಜಿ ಗುಡಿಗೆ ಹೋಯ್ರಂಡು ಕೂಡ ಬೇರೆ ಗಾಡಿ ಉಂಡು ಇನಿ ವ್ಯತ್ಯಾಸ ಇದು ಬೈತೀನಿ ಆಂಡಲ ದೈವ ಆರಾಧನೆ ಅಂಶಲ ಕಟ್ಲೆಲ್ಲ ದೈವಲ ಅವೇ ಕಾಲಮಿತಿ ಮತ್ತು ಇನ್ನಿತ ನಮ್ಮ ನೆಟ್ಟು ಮತ್ತು ಅವು ಒಂಜಿ ಕಾಲವನ್ನು ಒಂದೊಂದು ಬಾರಿ ಉಂಟು ದಾಯ ಕಾರಣ ಉಂಟು ನನ್ನ ವಿಷಯ ಇನ್ನು ನಮ್ಮಡ ಚಾಲ್ಮೆದ್ದಿ ತಾಳ್ಮೆಜ್ಜಿ ಅನ್ಪ ತಾಳ್ಮೆತ್ತು ನಮ್ಮಡ ಇನ್ನು ಶಕ್ತಿ ಹೆಜ್ಜಿ ಇನ್ನಿತ ಕಾಲೋಡು ಯಾನ್ ಎಲ್ಲಿ ಪುನಃ ಕಂಚು ತೂಪುನಲ್ಲ ಇನ್ನಿತ ಕಾಲದ ಸ್ಥಿತಿಗೆ ನಮ್ಮಡ ಶಕ್ತಿ ಇಜ್ಜಿದ್ ಮನ್ಪ ಯಾನ್ ಮನ್ಪೆ ದಯ ಶಕ್ತಿ ಪಂಡ ದುಮ್ಮದ ಕಾಲೋಡು ಎಂಕುಲು ಮತ್ತೆ ಯಾನ್ ಬೇಲೆ ಪೋಯಿನಿ ದೈವಾರಾಧನೆ ಮಲ್ತ ಅಂತಲ್ಲ ಎಲ್ಲಿ ಪುನಃ ಯಾನ್ ಈ ಸಾಗೊಲ್ಲ ಬೇಲೆಡು ನೇಜಿದ ಐಕ್ ಬಿತ್ತು ಪಾಡು ನಾಲ್ಪಾಡು ಬತ್ತರ ಕೊಯ್ದು ಪುದ್ದೋರ ಪುಣ್ಯ ಮುಟ್ಟದ ಐತ ಬೇಲೆ ಎಂಚಿನ ಅಂದ್ರೆ ಊರು ಹೆಂಗೆ ಗೊತ್ತುಂಡು ಯಾನ್ ಪೂರ ಕಾಲ ತೀನಿಗಳು ಮಲ್ಪೇನೆ ಅಪಗದ ಕಾಲೋಡು ಎಂಕುಲು ಏమైందంటే ಎಂಕುಲ ಕ್ರಮೊಟ್ಟು ಎಂಚಿನ ಒಂಜಿ ನೇಜಿ ತಗೊಂಡು ಹೋಗ್ಕೊಂಡು ಒಂಜಿ ಬೇಲೆ ಹೋಗ್ಕೊಂಡು ಅದು ನೇಮದವಳು ಎತ್ತು ಜನ ಅಟ್ಟಾನೆ ಅದಕ್ಕೆ 10 ಜನ ಸೇರಿನಂದ 5 ಸೇರಿ ಅಡಿ ಬರೋಡು ಉಣುಪು 100 ಜನ ಸೇರಿ 100 ಜನ ಸೇರಿನಾಡು ಒಂಜಿ ಮುಡಿ ಅರ್ಥ ಉಣುಪು ದುಂಬು ಇನಿ ಆ ಒಂಜಿ ಮುಡಿ ಅರ್ಥ ಉಣುಪು ಒಂಜಿ ಸಾರ ಜನಕ್ಕೆ ಇನ್ನು ಇನಿ ಈತೆ ಉಣುಪುಣೆ ಇನಿ ತಕ್ಲೆ ಬಡವ ಇಜ್ಜಿ ದುಂಬು ಅರ್ಧ ಸೇರಿ ಅರ್ಥ ಉಣುಪು ಒರಿಯಾಗ ಬೇಲೆ ಪೋಣ ಎಂಕ್ಲೆ ಗೊತ್ತಿತ್ತು ನಾವು ದನಿಕುಲೆ ಬೇಲೆ ಹೋನಾಗ 10 ಗಂಟೆಗೆ ಚಾ ಕೊಡ್ದು ಕಾಲಪಣ್ಣಾಗ ಜನ ಲೆಕ್ಕ ಕಾಲ ಬೇರೆ ಉಂಟು ಆಂಜೇಲಿ ಇತ್ತು ಪೊಂಜೋಲಿಯರು ಆಂಜೇಲಿಗೆ ಅರ್ಧ ಸೇರಿ ಪೊಂಜೋಲಿಯರು ಅಡ್ಡುಕೊಂಡೇರಿ ನಾಗ ಪಾಡಿನ ಅರಿಕ್ ಈತ ಉಣುಪು ಮುಗಿಬೇತೇನೆ ಇನ್ನು ಆ ಬೇಲೆ ಮಲ್ಪಣಾಗಲ್ಲ ನಂಗೆ ಉಣಿಯರ್ ತೀರುಚಿ ಉದಾಹರಣೆ ಬೇತೆ ಉಲ ಮಲ್ಪುಚಿ ನಂಗೆ ಗಂಜಿ ಉಣಿಯರೇ ತೀರುಚಿನಿ ಆತ ಶಕ್ತಿ ಇಜ್ಜಿ ನನಗೆ ఒక ಬೇತೆ ಎತ್ತು ಶಕ್ತಿ ಇಪ್ಪು ನಮ್ಮಡ ಬೇತೆ ಶಕ್ತಿ ಬೇತೆ ಮಾತ ತಿನ್ಪದಾಮ ಬೇತೆ ಇರ್ನ ತಾಳ್ಮೆ ಉಂಡ ಬೊಕ್ಕ ಇರ್ನ ತ್ರಾಣ ಉಂಡ ಒಂಜಿ ಒವ್ವು ಬೇಲೆ ಸಾಧ್ಯ ಉಂಡ ಐಡ್ದು ಅದು ಇನಿ ಬದಲಾತನೆ ಜನ ನಮೂನೆ ಎನ್ನಂಜ ಅಭಿಪ್ರಾಯ ನಮ್ಮ ಪುಟ್ಟೆ ಬದಲಾತನೆ ನಮ್ಮ ಪುಟ್ಟೆ ಬದಲಾತನೆ ದುಂಬದ ಕಾಲೋಡು ಬಾಲೆ ಬಂಜಿನಾಳು ಮೂಜಿ ತಿಂಗಳು ಬಂಜಿನಾಲ ಅನ್ನಕನೆ ಅಲ್ಪಾಡ್ದಕ್ಕ ಕೆಲವು ಕ್ರಿಯೆలు ಮಾತ್ರ ಇತ್ತ ದಿಷ್ಟಿ ದೆಪ್ಪುನವು ಬೊಕ್ಕ ದೇವಿಲೆಗ್ ಪನ್ಪುನವು ಕಲ್ಲುಟಿ ಹೆಚ್ಚ ತುಳುವೆರ್ನಕಲ್ಡ ಕಲ್ಲುಟಿ ಪನ್ಪುನವು ಸ್ವಾಮಿ ಅಪ್ಪೆ ಮೂಜಿ ತಿಂಗಳು ಮೂಜಿ ತಿಂಗಳು ಉಂಟು ಉಂಟು ಒಂದು ಸಂಸ್ಥೆ ಡೌಟ್ ಮೂಜಿ ತಿಂಗಳು ಕಡೆ ಗಂಟು ఏ ಒಡಿತ ನೋಡಿದೇನು ಅಲೆ ಬರಕ್ಕೆ ಅಂಟು ಐದಕ್ಕೆ ಬಂಜಿನಾಳೆ ಅಲೆ ಬ್ಯಾಕೆ ಅಂಡು ಪೆದ್ದಿರ ಕಡಪಣ್ಣಾಲ ಅಲೆಗೆ ಪನ್ಪಣ ಪರಕ್ಕೆ పొర్లుడు నేను బయ్య బార తెరిపోయానాడ భూమి బుద్ధని భూమికి జాత బయ్య బార తెరిపడ్డి అన్నాడ నీకు కొంచెం అఖిల్ అతను సీరే మళ్ళీ బరకే ఆ సీరే ఇన్నిత పుట్టంచండ ఇని మూడు ಗರ್ಭ ಉಂತನಾಗನೇ ಇಂಜೆಕ್ಷನ್ ಶುರು ಅಂಟ ಅಂತ ಓವರ್ ನಮ್ಮ ನಮ್ಮ ಮರ್ದಿರ್ದೆ ಪೋಪುಂಡೆ ದೈವ ದೇವರನ್ನ ಇಟ್ಟು ಮಲ್ಪುಜ ಐಡ್ದಾತ್ರ ನಂಗೆ ನಮ್ಮ ಬಾಲ್ವೇನೆ ಅಂಚಾಗ್ತಂಡು ತಾಳ್ಮೆ ಅಜ್ಜಿ ಮಾಡ್ತಂಡು ವ್ಯತ್ಯಾಸ ಆಯ್ತು ನಡೆದು ಈತಿ ಇರ್ತಿ ನಮ್ಮದು ವ್ಯತ್ಯಾಸ ಆತಂಡು ಬೊಕ ಆಚರಣೆ ಹಿಡಿದು ಆರಾಧನೆ ಹಿಡಿದು ವ್ಯತ್ಯಾಸ ಆತಜಿ ದಯಪಂಡ ಎನ್ನಲೆ ಕೂಡ ಅಂಚೆನೆ ಉಂಡು ದುಂಬದಲೆ ಕೂಡ ಉಂಡು ನಮ್ಮ ಒಂಚೂರು ತೆರಿಯೊಣ್ಣೆ ಇಟ್ಟು ನಮ್ಮ ಒಂಚೂರು ಉಂಡು ಬೊಕ್ಕೊಂಜಿ ದೈವದ ನುಡಿ ಕಟ್ಟಲ ಅಂಚನೆ ಭಾರಿ ವಿಪರೀತ ನುಡಿ ಕಟ್ಟಣ ನಂಗೆ ಕೆನೆರು ಆಪುಜಿ ಬೊಕ್ಕ ಇನ್ನು ಮನಸ್ಥಿತಿ ಅಂಚನೆ ಬದಲಾವಣೆ ಅಂಚನೆ ಪಂಡ ಈರ್ನ ಇಲ್ಲಲ್ಲ ಇಲ್ಲ ಕೂಡ ಎಣ್ಣೆ ಇಲ್ಲಲ್ಲ ಅವಡು ನಿನ್ನ ದನకుల ಬದಲಾವಣೆ ಅಂడి ಅವು ಸುಮಾರು ಈ ಬದಲಾವಣೆ ಏಪಡ್ದು ಬುಕ್ಕ ಇದು ನೋಡಿ ಎಣ್ಣ ನೆನೆಪುಡು 73 74 ಬುಕ್ಕ 75ನೇ ಇಶ್ಯೂ 1975 ಬುಕ್ಕ ದಿಂಜ ಬದಲಾವಣೆ ಬದಲಾವಣೆ ಪಂಡ ಅಕಲಕಲ ಜಾಕೆಟ್ ಅಕಲಕಲ ಖುಷಿ ಅಂడి ಏರ್ ಲೈಫ್ ಮಾಡ್ಪಣೆ ಬುಕ್ಕ ಬಂಡಿ ದುಂಬದಾಲಡ ನಂಚಾಂಡ ದನಿಕುಲ ನೇಮ ಮಲ್ಪಡ ದನಿಕುಲ ಒದಕ್ಕೆ ನೋಡು ದನಿಕುಲ ಎಂಕುಲ ಜಾಗೆದ ಎಂಕಲ ಕುಟುಂಬದ ಬೂತಲೆ ನೇಮ ಅಲ್ಪ ಆ ಒಂದು ಏತೊರ್ತು ಇತರ್ತು ಮುಗ್ಗಿಡು ಬೊಕ್ಕ ಅಂಚಂದು ಬೇರೆ ಬಲ್ಲಿ ಬೊಕ್ಕ ನಿಕಲ ದಿಂಜ ಬೊಬ್ಬೆ ಆಡ್ರೆ ಅಲ್ಲಿ ಅದು ಮಂಡ್ಯ ಆಡಿಗೆ ಉಂಟವಳು ఒక ಇರನ ಬಾಲ ಗಾಂಡು ಗೌಜಿ ಅಲ್ಪರೆ ಹಚ್ಚಿ ಲೆಕ್ಕೋಡು ಅಂಡ್ ಅಂಚೆತ್ತಲಿ ಇನ್ನು ಯಾವುದಲ್ಲ ಹಚ್ಚಿ ಅವರೆಡು ಕೇನೇರ್ಲ ಹಚ್ಚಿ ಪತ್ತೇರ್ಲ ಹಚ್ಚಿ ಯಜಮಾನ ಕುಟುಂಬದ ಯಜಮಾನ ಅಂಚನೆ ಕುಟುಂಬದ ಯಜಮಾನಿ ಮನ್ಲೇಕ ಹಿರಿಯಾಡು ಓದಕ್ಕೆ ನೋಡು ಹಿರಿಯ ಬಣ್ಣ ಮಲ್ಪುಣೆ ಇನ್ನು ಅಂಚತ್ತು ಹಿರಿಯಾಗ ನಾವು ಮಲ್ಪುಣೆ ಕಿರಿಯಾಕಲು ಅವು ಅಂಚೆ ಅಮ್ಮೆರುತ್ತೆ ಪಂಡೇರ್ಲ ಹಿರಿಯಾರು ತಮ್ಮಲ್ಲಿ ಪಂಡೇರ್ಲ ನಂಗೆ ತಮ್ಮ ದಂಬುದ ಕ್ರಮ ಅಂಚೆ ನಂಗೆ ಆ ಕ್ರಮ ಅವರನ್ನು ಬೊಡ್ಚಿ ಬೊಡ್ಚಿ ಅವು ಮಾತಾ ನಿಗಳ ದುಂಬುದ ಇತ್ತಂದೆ ಆ ದೋಸೆನ ಇಲ್ಲಲ್ಲ ಆಡು ಅದಕ್ಕೆ ಇಂಚ ಕ್ರಮ ಅವು ನೇಮ ಅಂಚೆ ಅವಳು ಅಂದೆ ಮೊಬೈಲ್ ತೆಚ್ಪಾಡು ಆ ನೇಮ ಕಟ್ಟದಲ್ಲ ಅಂಚನೆ ನೇಮ ಹೊಡ್ಲು ಅಂಚನೆ ಈ ನೇಮ ಹೊಡ್ಲು ಇತ್ತೆ ಎಂಗ್ಲಿಗೆ ಅಂಚನೆ ಮಂಡ ಇತ್ತೆ ದಾಖಲೆ ಆಪಲೆ ಕಂಡು ಅಂಚ ಖುಷಿ ಆತ ಅವತಾರ ಕಟ್ಟನ ಮಾತ್ರ ಖುಷಿ ಆಪಣೆ ದೈವಲು ದುಂಬದೆಟ್ಲ ಅವತಾರ ಕಟ್ಟನ ಉಂಡು ದೈವಲಿ ಮಾತಾ ದೈವಲೆಲ್ಲ ಉಂಡು ಇತ್ತರ ಅವತಾರ ಆಣ ಈಗ ಈತೆ ಅವತಾರ ಕೊಂಚ ಕ್ರಮ ಇತ್ತನೆ ಈತಿ ಮಿತಿ ಇತ್ತನೆ ಇಂಚ ತಿರುಗುಣವು ದೈವ ತಿರುಗುಣವು ಅವು ಇಂಚನೆ ಕ್ರಮ ಅಂಚನೆ ಮಾತಂದು ಉಂಡು ದೈವ ತಿರುಗುಣವೇ ಈ ದೈವ ಆರಾಧನೆ ತಿರುಗುಣವೇ ಇಟ್ಟು ಪ್ರಧಾನ ಅದಕ್ಕೆ ದೈವ ಸುಲಿ ಎಂದು ಅನ್ಪಣೆ ಸುಳಿ ಈ ಸುಲಿ ಭೂತ ಸುಲಿ ಅನ್ಪಣೆ ಈ ಭೂತ ಸುಲಿ ಅನ್ಪಣವು ಕೇವಲ ಭೂತ ಕಟ್ಟ ತಿರುಗುಣ ಮಾತ್ರ ಎತ್ತು ಪ್ರಕೃತಿ ಎಲ್ಲ ಉಂಟು ಸುಲಿಗಾಲಿ ಬರ್ಪೇದಿಲ್ಲ ಸುಲಿಗಾಲಿ ಬತ್ತನ ಗೊತ್ತಿಪ್ಪಿರಿ ಧೂಳು ಕಜಾವ ಮತ ಓಡೆಲ್ಲ ಹೋಗ್ಬೇಕು ಈಗ ಸುಲಿ ಒಲೆ ಈಗ ಭೂತ ಸುಲಿ ಅಂತ ಆ ಭೂತ ಸುಲಿ ಮುಲ್ಪ ಕ್ರಿಯೆ ಎಲ್ಲ ಒಲ್ಪ ಉಂಟು ತಿರುಗಿರೆ ಭೂತ ಅಂಚ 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 ಅಣಿಗಾಟೆಲ್ಲ ತಿರುಗಿ ಅಂಚೆಲ್ಲ ತಿರುಗಿ ಇತ್ತೆ ಚೂರು ಐಟು ಒಂಚೂರು ಐತಿ ಒಂಚೂರು ತಾಕತ್ತಿತ್ತು ಹೆಚ್ಚ ಮಲ್ಪೇರಿ ಅವು ಅಕಲಕಲ ಸಾಮರ್ಥ್ಯ ನಾವು ಅಂಡ ಇಟ್ಟು ಮೂಲ ಕಟ್ಲದಲ್ಲ ಅಚ್ಚ ಅಂಚೆ ಈ ಜನಕುಲ ಮನಸ್ಥಿತಿ ಅಂಚ ಚೇಂಜ್ ಆಂಡೆ ಪೂರ ಅಂದು ಅಜ್ಜ ತತ್ತಿನ ಅಂಚ ಬೊಕ್ಕ ಒಂಜಿ ದುಂಬುದ ಕಾಲೋಡು ಒಂಜಿ ಇಲ್ಲಲ್ಲ ಒಂಜಿ ನೇಮ ಆಪುಂಡ ಒಂಜಿ ಅಗೆಲ ಆಪುಂಡ ಆ ಕುಟುಂಬಡು ಏತ್ ಮಾತಲ್ಲ ಆಕಡೆ ಪೂರ ಐಕ್ ಬಾಗಿ ಬೇರೆ ಅನ್ಪರೆ ಪೂರ ಐಕ್ ಬಾಗಿ ಎಂಜಿನ ಮಂಡ ಇರ್ನ ದೊಂಪ ಓಡಿ ನಲ್ಪಾಡ್ದು ಅಂಗನಾಗ ಎತ್ತಾರೆ ದುಂಬುದ ಕಾಲೋಡು ಒಂಜಿ ನೇಮ ಮಲ್ಪಣ ಮಲ್ಲ ಅಪರೂಪ ಮಲ್ಲ ಗೌಜಿ ಆ ನೇಮ ಮಲ್ಪಣ ಭಾರಿ ಮಲ್ಲ ಮಂಡೆ ಹೆಚ್ಚಂಜಿನ ಒಣಸಿಗೆ ಜಾಗೆ ಮಲ್ಪಣವು ತಟ್ಟು ಮಲ್ಪಣವು ತಟ್ಟು ಮಲ್ತಂಡು ಕೆತ್ತನ್ನು ಅಂಬಿ ಆಡ್ತಂಡು ಬಲಿ ಮಂಡೆ ಹಾಕೊಂಡು ಒಣಸಿಗೆ ತಟ್ಟು ಮಲ್ಪಣೆ ಮಲ್ಲ ಬೇರೆ ಜಾಲದಾಳ ಮಲ್ಲ ಗದಿ ಗಡಿ ಬಿಡಿಚಿ ಗಾಡಿ ಎಂಜಲ ಉಂಡೆ ಇತ್ತದ ಕಾಲೋಡು ಇರ್ತೇವೆ ಅವು ಉತ್ತದಂಕ ಇನ್ನು ಜೆ ಸಿ ಅಂತ ಮಲ್ಪಣೆ ಅಂಕ ಗಾಡಿ ಉಂತೇರೆ ಪಾರ್ಕಿಂಗ್ ನೆಕ್ ಒಂದು ಒಣಸಗಾಲ ಗಾಡಿ ಬಿಡಿಚ್ಚಿ ಒಣಸ ಮಾತ್ರ ಉಂತಂದೇ ಉಂಪುಣೆ ಅತ್ತೇನಿ ಒಂತೆ ಉಂಡು ಒಂತೆ ದಕ್ಕನ ಇದು ಉಂಡು ಇತ್ತದ ಉಣ್ಪುಣ ಮಲ್ಲ ಸಂಗತಿ ಅತ್ತು ಆ ಕಾಲೋಡು ಯಾನೆ ಎಲ್ಲಿ ಪುಣಕ ನೆತ್ತ ತಾರೆದ ಅಡ್ಡ ಇರ್ನ ಇಲ್ಲರಿಗೆ ಅಲ್ಲ ಇಲ್ಲ ಇಪ್ಪದಿನ ಮಲ ಮಲ್ಲಕಲ ಇಲ್ಲಲ್ಲಿ ವರ್ಷ ಪ್ರತಿ ನೇಮ ಮಲ್ಪಣಕಲ ಇತ್ತು ನಾವು ತಾರೆದ ಅಡ್ಡ ಬೊಕ್ಕ ಈ ಒಣಸ ಅಡಿಗೆ ಅನ್ಪಣ ಪಾತ್ರೆಗಳು ಬೊಕ್ಕ ಇನ್ನು ಮಗುಪುಣ ತಟ್ಟುಕೊಲು ಮಾತ ಮತ್ತೆ ಇತ್ತರ ಬುಕ್ಕ ಕೊಂಡಿರ್ಪಿದ್ರಿ ದೈವಲೆಗಳ ಮೂಳು ದಿಯರೆ ಆನೆವಾಡಿ ಆನೆಪಾಡಿ ಆನೆಬಟ್ಟಿ ದೈವಲೆ ಮಾಡ್ತಾರೆ ನೆಕ್ಕ ದೀಪ ಇರುತ್ತೆ ರಾಜನ್ ದೇವಲಿ ಸಿಂಹಾಸನ ಸಿಂಹಾಸನ ತಲ್ಪ ಎಲ್ಲಿ ಬೇಯ್ತಾರೆ ಕಂಡು ಅವು ಎರುಮುಟ್ನ ಫಲಾಯಿ ಎರುಮುಟ್ನ ಫಲ ಯಾವ ಉಂಟು ಬೊಕ್ಕ ಮಲ್ಲ ಮಲ್ಲ ರಾಜನ್ ದೇವಲಿ ಧರ್ಮನೇ ಮಾತಾಪುಂಡು ಆ ಧರ್ಮಣೆ ಮಾಡೋ ಅಂಚನೆ ಎರುಮೊಟ್ಟನ ಫಲ ದಲೆಕೊನೆ ಫಲ ಏಕೆ ರಡ್ಡು ಮುಡಿ ಅರಿತದಿದ್ದು ಅರಿತ ಮೇಲೆ ಮುಡಿದಿದ್ದು ಮಾಡ್ಕೊಣೆ ಕೊಡಿಯಾಡಿ ಈ ಬಾಕಿ ದೇವಿಲೆ ಮತ್ತು ಆನೆ ಬಡಿ ತನ್ನ ಬೇಂಚಿ ಈ ನಮ್ಮನೆ ಸ್ಥಿತಿ ಇನ್ಯಾವ ಬದಲಾಯಿನ ಅಂಚಿನ ಮಂಡ ನಂಗೆ ನಮ್ಮ ಅನುಕೂಲ ಪ್ರಕಾರ ನಂಗೆ ಬದಲಾಂಡು ಐದು ಅದು ನಮ್ಮ ತತ್ತಂಡು ಬೇಲೆ ಹಾಲು ಪೇರ್ಲ ಅಂಚನೆ ಅಡಿಗೆ ಹಾಲು ಪೇರ್ಲ ಜನ ಮಲ್ಪೋದಮ್ಮ ಗಂಧಾರೆ ಪೇರ್ಲ ಜನನೇ ಬೊಕ್ಕ ಹಿರೇ ಕೊಯ್ಯರು ಜನ ಕೋರಿ ತೊಯ್ಲಿ ಮಾತೆಗಳ ಐಕಪ್ಪಣೆ ಜನಕ್ಕಲಿ ಮಲ್ಪಣೆ ತಂದೆ ನಮ್ಮ ದೈವದ ಅವು ಬೇಲೆ ಅಂದ ಹತ್ತು ನಮ್ಮ ಮಾತೆಲ್ಲ ಸೇರಿದ ದೈವ ದೈವಾರಾಧನೆ ವಿಷಯ ಅಂಜನೆ ಪದ್ನಾಜಿ ವರ್ಗ ಸೇರಿದ ಎಂಚ ಉಂಡ ಅಂಚನೆ ಕುಟುಂಬದ ಮೂಲ ಸಹ ನೋಡ್ಲ ಮಾತೆರ್ನ ಸೇರ್ನಲ್ಪ ದೈವ ಇದನ್ನ ದೈವ ಅಜ್ಜಿ ದೈವ ನಾವು ಒಂಜೆ ಕ್ರಯ ಕಾಣತ್ತೆ ಲೆಕ್ಕ ದುಡ್ಡು ಕೊಡ್ತೇ ಉಂಟು ಮಾತಾ ಇತ್ತೆ ಹೂವು ಅಂಚನೆ ಇದು ಮಾತ ಹಬ್ಬಲಿಗೆ ಹೂ ಏತಲೆ ಇಲ್ಲ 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 ಅಲ್ಲ ಹಬ್ಬಲಿಗೆ ಪೂರ ಪೊಂಜನೆಗಳೇ ಹೂವೇ ಬೇಲೆ ಇನ್ನಿತ ನಮ್ಮ ಕುಟುಂಬದಲ್ಲೆಲ್ಲ ನೇಮ ಆತನ ಪೊದ್ದಿರಲ್ಲ ನೇಮ ನಮ್ಮಲ್ಲೊಂಜಿ ಪತ್ತು ಮಾಲೆ ಪತ್ತ ಹೋಗ್ಬಣೆ ಪೋನ ಕಡೆ ಇನಿ ಜಬ್ಬಲಿಗೆ ಹೆಜ್ಜಿ ಅದು ಬ್ಯಾಂಗ್ಳೂರು ಬಂದು ಬರ್ಪುಂಡು ಅಂಚನೆ ಮೂಲ ಇರ ಇರ ಅಜಪ್ಪನ ಆದಿಪಾಡು ಕೋರಿತೋಳನ ಆದಿಪಾಡು ಬಾಜಂದೇಪನ ಆದಿಪಾಡು ಒಣಸು ಬಳಸು ನಾವು ಅಡ್ಗೆದ ಪೂರ ನಮ್ಮನೆ ಮಲ್ತೋ ಅಂತ ನಾವು ಅವು ತತ್ತನೇ ಪೂರ ತತ್ವ ತತ್ತು ಬರ್ತೇನೆ ಬುಕ್ಕ ಆಚರಣೆ ಮಾತ ಇನಿ ಅವು ತತ್ತನಲ್ಲ ಇನಿ ತೇಟದಲ್ಲಿ ಜೀವನ ಅರ್ಪಣದ ಬಕೆಟ್ ಪಾತಿರಂಡ ಒಂಜಿ ನೇಮ ಆಪಂಡ ಅವು ಯಥಾ ಜನಗಳು ಜೀವನ ಕರಿಪೇರಿ ಇನ್ನಿತ್ತ ಸ್ಥಿತಿಟ್ಟು ಪೂತ ಅಂಗಡಿದಾರ ಅದಿಪಾಡು ಸಾಮ್ಯಂದ ಅಂಗಡಿದಾರ ಅದಿಪಾಡು ಇರ್ನ ವಾನೆತ್ತಾಗಲು ಪ್ರತಿಯರ್ಲ ಜೀವನ ಕರ್ಪಲೇಕ ಈ ದೈವ ಆರಾಧನೆ ಉಂಟು ಅವು ಐನ ಅನುಭವ ಗೊತ್ತಾಯನೆ ಕೊರೋನಾದ ಪಕ್ಕ 3 ವರ್ಷ 20 21 22 23 ಆ 3 ವರ್ಷ ಅನುಭವ ಬರ್ತಾನೆ ಮಾತಿರಲ್ಲ ಓ ನೆಟ್ಟಿಗ್ಲಿ ಎತ್ತು ಪೆಟ್ಟು ಉಂಡು ಪಂಡ ಮಾತಿರಲ್ಲ ಉಪಯೋಗ ಉಂಡು ದೇವರನ ಜಾತ್ರೆ ದಲ್ಪಲ ಅಂಚನೆ ಅದರ ದೈವದ ನೇಮ ದಲ್ಪಲ ಅಂಚನೆ ಅಂಚನಾಗ ಎನ್ನ ವಿಷಯ ಅಂಜನ ಏನು ಪನ್ಪುನ ದೈವ ಆರಾಧನೆ ಅಂಶ ದೈವದ ಗುಣ ಆನಿ ಎತ್ತಿತ್ತನೆ ಈತೆ ಇತ್ತನೆ ಚೂರು ನಂಗೆ ಕಮ್ಮಿ ಆತ ಅಂಚನೆ ನಂಬಿಕೆ ನಂಬಿಕೆ ಇನ್ನು ನಮ್ಮ ಅಂಚನ ಮಂಡ ದುಂಬದ ಕಾಲಡು ಆ ನ್ಯಾಯ ಬಾತೆಲ್ಲ ದೈವದ ಕೊಡಿ ಎಟ್ಟು ಬತ್ತ ತೀರ್ಮಾನ ಅಕೇರಿಗೆ ಅವಳ ಕುಟುಂಬ ನಾವು ನ್ಯಾಯ ಅಂದಲ್ಲ ಕುಟುಂಬದಾಗ ಹಿರಿಯ ಆಟ ಪಾತಿರ್ತೀವಿ ಅವಳು ಎಲ್ಲ ನ್ಯಾಯ ಮಾಡಿ ಇನ್ನಿಟ್ಟು ಬತ್ತ ಪಾತಿರ್ನೆ ಸಂಗತಿಂಚ ಎಂಕಲ ನ್ಯಾಯ ಉಂಟು ಐದು ತೀರ್ಮಾನ ಮಲ್ತು ಕೊರಡು ತೀರ್ನಾಥ ಆರು ಪಾತಿರ್ಬೀರು ಆರತ್ತ ನಾಳಿಲ್ಲ ಗುರಿಕರೆ ಉಳ್ಳೀರು ನಾಳಿಲ್ಲ ಗುರಿಕರೆ ಬತ್ತೀರಿ ಆರು ಪಾತಿರಿ ಅಕ್ಕೇರಿಗೆ ಮಾತಿರಲ್ಲ ಪಾತಿ ಅಂತಿಮ ಘಟ್ಟಕ್ಕೂ ದೈವಡ ಕೊರ್ಪಣೆ ಅವಳು ವಾ ದೈವಡ ಯಜಮಾನಿ ದೈವ ಉಳ್ಳಿನ ಅಯ್ಯ ಪಂಜುರ್ಲಿ ದೈವ ಬಾಕಿ ದೈವರು ಮನೇಲಿ ಉಂಟು ಎಂಕುಲು ಸಾವಿರ ನಾಯರಡಿ ಗೆರಪಾಡಿ ಅಂದಲ್ಲ ಒಂದೇ ಫಲ ಇಡು ಮಾಜವನ ಅಧಿಕಾರ ಆಗಿ ಆಯ್ ಅವು ಆಯ್ ಕೊರ್ನ ತೀರ್ಮಾನ ಅಂತ ಆ ನಾನೇ ಮಾನಕ ಆಡ ಅರಿಕೆ ಮಲ್ಪುಣೆ ಏರು ಮಲ್ಪುಣಿ ಯಜಮಾನಿ ಮಲ್ಪುಣಿ ಮುಗುಲ ನ್ಯಾಯ ಉಂಡು ಎಂಕುಲು ಪಾತಿರ್ದ ನಾನು ನಿನ್ನ ಒಪ್ಪಿಗೆ ತಾನೇ ಅಂದೆ ರಡ್ಡೇ ಪಾತಿರ ಈಗ ಸರಿ ಅವು ಉಂಚ ಆತನ ಅಂದನಂದ ಅತ್ತನ ಹತ್ತು ಸಂದಿಗ್ಧ ಈ ಕಾಲದ ಕರಿನತ್ತ ನನ್ನ ಬರ್ಪಣ ಕಾಲದ ನೇಮ ಓದು ಮೈ ತೆರಿಪದು ಬರ್ಪೆ ಅಡು ಕೂಡ ಮಗತ್ತು ಪಾತಿರ ಇನಿ ಅಂಚೆ ಎತ್ತಂಡ ಇನಿ ಈತಿಯಲ್ಲೇ ಬತ್ತದ ಬಾಲ್ಯದ ದೈವಡನೆ ಚರ್ಚೆ ಆಗ್ತೀವಿ ನಾವು ದಾಯ ಇಂಚ ಮಲ್ತ ಇಂಚನೆ ಅವತ್ತೇನೆ ಅವು ದಾಯ ಇಂಚ ಅವು ದಾಯ್ತ ಮಲ್ತ ಯಾನು ಮುಖೋಡು ನೀ ಕಂಚ ಕೊಡ್ತೆ ನಿಕ್ಕೇನು ಕೊರನೆ ಹೆಚ್ಚಾಂಡ ಅಂಚೆ ಅಂಚೆ ಬತ್ತ ದೈವಡ ಅಪ್ಪಗ ಕಟದನೆ ನರಮಣಿ ದರ್ಶನ ಅಂతున్నారు ನರಮಣಿ ಎಂಗುಳು ನರಮಣಿ ಅವ್ರನ್ನ ಕ್ರಿಯಾಭಾಗ ದೈವ ಏತುಂಡ ಎಂಗುಳ ಪ್ರಜ್ಞೆ ತತ್ವದಿಂಗಳ ದೈವ ಪೂಜಾ ಪ್ರಜ್ಞೆಗಳ ಒಪ್ಪುಂಡು ಆ ದೈವಿಕ ಶಕ್ತಿಯನ್ನು ಮಲ್ಪಿನ ಕ್ರಿಯಾಭಾಗದ ಮೂಲಕ ಕೂಡ ಪತ್ವರ್ನ ಅಂಶ ರೂಪ ಆತ್ಮದ ಭಕ್ತಿ ಸ್ವರೂಪ ಉಂಡೆ ಉಪ್ಪು ಅಲ್ಪ ಆಂಡ ಮನಸ್ಸನ್ನು ಎಂಕಲೆಲ್ಲ ಉಂಡೆ ಆ ದೈವದ ಉಲಾಯಿಡ್ಲೊಂಜಿ ಮನಸ್ಸು ಉಂಡೆ ಅವು ಅಲ್ಪ ಒಂಚೂರು ಅಲ್ಪ ನುಗ್ಗುರುಂಡು ಆ ಅಡಿಗೆ ಒಂಚೂರು ಇಲ್ಲಿ ಆಡ್ಲೆಕ್ಕಂಡು ಮುಗುಳು ಬತ್ತಿ ನಮ್ಮಡೆ ಪಾತೇರ್ನಾಗ ಅಪ್ಪಗ ದೈವದ ಮನಸ್ಸು ಅಲ್ಪ ಇಲ್ಲಿ ಆಂಡು ಪಣ್ಣ ಬಲಿಪುಜಿ ಅಲ್ಪ ಕೂಡ ಮಗನ ವರ್ಷಕ್ಕೆ ಏನಿರ ಮೂರು ಪಂಡೆ ಪಾತೆ ದುಂಬುದ ಕಾಲೋಡೆ ಅಜ್ಜರ ಕಾಲೋಡೆ ಆಪೇದಲ್ಲಿ ಅಂದೇರ್ಲ ಅಂದು ದುಂಬುದ ಕಾಲೋಟದಲ್ಲ ಇನ್ನ ಕಾಂಡೆ ಪನ್ನಡ ಬಯ್ಯನ ಕಾಂಡತ್ತ ತಲೆಗೆ ಮಗ ಮಗತ್ತು ಪಾತೇರಂಡ ಇನಿ ಹೆಚ್ಚಿನ ಪರಕ್ಕೆ ಆಪು ಇನಿ ಅಂಚಿನ ನ್ಯಾಯ ಆಯ್ತಲ್ಲ ನ್ಯಾಯಾಲಯಕ್ಕೆ ಹೋಗ್ನಿ ದೈವದ ನ್ಯಾಯನೇ ನ್ಯಾಯಾಲಯ ಅವು ಬೊಕ್ಕ ಕೋರ್ಟ್ ಉಂಟು ಬಾಕಿಲ್ಲೇ ಪಡೆದರೆ ಬೊಕ್ಕ ಕೋರ್ಟ್ ಹೋದರೆ ವಕೀಲರ ಪನೋಡು ಬಾಕಿಲ್ಲೇ ಪರೆ ಏತೋ ಬಂಡಾರಲು ವರ್ಷವರ ಬರ್ಪಿನಲ್ಲ ನಮ್ಮ ಬಂದಿ ಮತ್ತೆ ಬತ್ತಂడి ಯಾನೆ ಇರ್ಬಾನ್ ಪರ ಎಂಕ್ಲು ಎಂಕ್ಲು ಮಾತಂಜಿ ಇದು ಮಲ್ತಾವ ಒಂಜಿ ಕಾಲೋಡಿ ಇಲ್ಲಿ ಲೋಕಕ್ಕೆ ಬತ್ತನಂಜಿ ಕಾಯಿಲೆ ಬತ್ತಂడి ಏತ ಅಂದ ಅತ್ತು ಎತ್ತ ನಂಗೆ తెలియంದು ನಮ್ಮ ತುಳುನಾಡು ನಮ್ಮ ಹೆಚ್ಚಿನ ಜನಕ್ಕಲು ಬೈಜಿ ಬೈದಿಂಡು ಅಂಡ್ ಹೆಚ್ಚಿಗೆ ಬೈಜಿ ನಮ್ಮ ತುಳುನಾಡು 2020 ಬುಕ್ಕ ಪೂರ ಬಂದ್ ಬೂಲಜ್ಜಿ ದೈವ ಬಂದ್ ಒವೇ ನಮ್ಮದ ದುಂಬದ ಕಾಲೋಡು ಊರುಗೊಂಜಿ ಮಾರಿ ಬತ್ತನ ದೇವಸ್ಥಾನದ ಬಾಕಿಲ್ ಎತ್ತದು ದೀಪ ದೀದು ಪ್ರಾರ್ಥನೆ ಕೆಲವು ದೇವಸ್ಥಾನ ಬಾಕಿಲ್ಲೇ ಪೆರೆಜ್ಜಿ ಪದ್ನಾರು ಸಂಕ್ರಾಂತಿ ಮಾತ್ರ ಬಾಕಿಲ್ಲೇ ಪುಣೆ ಅಂಚಿನ ಅಲ್ಪ ಪಿದಾಯಿ ಮೊಟ್ಟೋಡು ದೀಪ ದೀದು ಊರು ಸೇರಿದು ಪ್ರಾರ್ಥನೆ ಇಂಚಿನ ಮಾರಿ ಬೈದಿನ ಪರಿಹಾರ ಈ ಮಲ್ಪೋಡು ಅಂದು ಮುನೋಡು ಇದು ಮಾರಿ ಮಾರಿ ಹೋಗ್ತಾರೆ ಏನಾಳು ಅಂಜ ಪ್ರಾರ್ಥನೆ ಮಾಡ್ತೀರಾ ಡಿ ಸಿ ಎಂಚ ಮಂಡಿರ ಅಂಚ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಎಂಚ ಮಂಡಿರ ಅಂಚ ಒಂದವರೆ ಬಳ್ಳಿ ಅಂದ್ರೆ ಬಳ್ಳಿ ಬಳ್ಳಿ ಯಾನೆ ಅಂಕಲ್ ಅಪ್ಪನ ಜಾಕೆಟ್ ಅಂತ ಇಡ್ಬೋದು ಬಂತೆ ಅಂಜನೆ ಪಂಡಿರಲ್ಪ ಗಂಧ ಕೊರ್ಪಳಕ್ಕೆ ಇಜ್ಜಿರೋ ಕಾಯ್ರದ ಪಂಡ ವಾಟರ್ ಆತಿಚಿಂದು ಐನೀರು ಎಂಚಂದ ಮನ ಪರ ಗಂಧ ವಾಟರ್ ಕೊರ್ಪು ನೀರು ದೈವ ಅಪ್ಪಣೆ ಅವನೊಂದು ಕಾಲ ಪರಿಸ್ಥಿತಿ ಕಾಲೋಡು ನಮ್ಮ ತೆರಿವಣ್ಣ ತಿಳಿವಳಿಕೆ ಅದನ್ನು ನಮ್ಮ ವಿಚಾರ ನೆಕ್ಕಿಂಚಿನ ಪಂಡ ನಾವು ನಂಬಿಕೆ ಓಡು ಒಂಜಿ ನಂಬಿಕೆನೇ ಪ್ರಧಾನ ಇತ್ತೆ ನಮ್ಮ ಸರಳ ರೀತಿಯಲ್ಲಿ ಆರಾಧನೆ ಮಲ್ಪ ದುಂಬು ಶುದ್ಧ ಮದರಿಗೆ ಮಾತಾಡ್ಪಣೆ ನಮೂನೆ ಮಲ್ಪಣೆ ದೈವದ ತಯಾರು ಮಲ್ಪಣೆ ಮಾತ್ರ ನಮೂನೆ ಮಲ್ಪಣೆ ಅವು ಪಂಜುರ್ಲಿನ ಒಂಜಿ ಸಂದಿರು ಉಂಟು ಒಂಜಿ ಪಂಜುರ್ಲಿನ ಅನ್ನ ಪಂಜುರ್ಲಿ ಎಂಕುಲ ಸಂಧಿ ಮಲ್ಪ ಎಂಗಳ ಜಾತಿರು ಪಾರಂಗಿ ಬೂಡು ಅನ್ನ ಪಂಜುರ್ಲಿ ಬತ್ತು ಪಾರಂಗಿ ಬೂಡು ಬತ್ತು ಅಲ್ಪ ಪಾರಂಗಿ ದೈವ ಕೊಲ್ಪ ನೇಮ ಕೊರ್ಪೇರು ಸುರು ನೇಮ ಕೊರ್ಪಣೆ ನೇಮ ಕೊರ್ನಾಗ ಬಲ್ಲೇರು ಪನ್ಪೇರು ಅಲ್ಪ ನೇಮದ ಕ್ರಿಯಾ ಬಾಗ ಇಂಚನೆ ಅಂದೆ ಇಂಚಿನ ಸಾಹಿತ್ಯలు ಮಾತಾಡು ಇಂಚಿನ ಕ್ರಮಕ್ಕಲು ಮಾತಾಡು ಈ ರೀತಿ ನೇಮ ಅವಡು ಈತ ವರ್ಗದಾಕಲ ಬರೋಡಡಿ ಈತ ವರ್ಗದಾಕಲ ಬಣ್ಣಗಲ ಪ್ರತಿ ಲಪಕ ಸಾದಿ ತಡಮೆ ಅಂದಿತ್ತಾರೆ ಬೇಲಿ ಸುತ್ತ ನಟ್ಟು ತಡಮೆ ಐನು ದಾಟದ ಬರೋಡು ಈ ತಡಮೆ ಡಿಂಬಿ ದೈವ ನರಮಣಿ ಹೊರಟುವುದು ಉಂತಿದೆ ಅಲ್ಪ ಅವರು ಪುನಃ ಒಡಿಯಡಿ ಬರೋದುಲ್ಲೇರಿ ಕೊಂಬುದ 67 ಕೇಂದ್ರ ಕೊಂಬುದ ಈ ಒಡಿಗೆ ಅಪ್ಪಣೆ ಯಾನೆ ಪಾರಂಗಿ ದೈವ ನೇಮ ಅಪ್ಪಣಿಗೆ ತೂತನಯ್ಯ ದೈವನು ಇಜ್ಜಿ ತೂತುಜಿ ಸುದ್ದೋಡು ಉರ್ತಾಂಡ ಮಾತ್ರ ಸರಿ ಮನಸ್ಸು ಹಾಲು ಮಾತು ಉರ್ತಾನೆ ಜಾಗ್ರತೆ ಮಾಡ್ತಾನೆ ಅಂದು ಅಪ್ಪನೇ ಆಲ್ತಿ ಈ ಏರಿಯಾದ ಕೇಂದಿಜೀರ ಅಪ್ಪಗ ಆ ಒಂದು ಕೇಂದಿರು ಮಾತ ಕೊಂಬು ಉರಿಪುನಾರು ಅದಕ್ಕೆ ಪೊರಿ ಒದುಪುನಾರು తెల్లమైపునారు జైనది పండు అనుకుండు తెల్లమైపోయినాయి జైనది పండు తెల్లమైపోయారు అబ్బాలు బొక్క శుద్ధ మల్పేరే ಮಡ್ಡಿಯೋಲೆಲ್ಲ ಮಡ್ಡಿಯೋಲ್ದಿಲ್ಲ ಪೋಪುನಾಗಲು ಬೊಕ್ಕ ಒಂದು ಪೂ ಕೊಯ್ಯರೆ ಪೋಪುನಾಗಲು ಬೊಕ್ಕ ಪ್ರತಿ ಚಾಕ್ರಿದಾಗಲ್ಲ ಪೋಪುನಾಗಲ್ಲ ಪೂರ ದೈವ ಕೇನ್ಬಿ ನೇಮ ಕಟ್ಟಿನಾರು ಪ್ರತಿ ಎಡ್ಲ ಪಣ್ಣ ಕೇನ್ನೆ ಓಡಿ ಇಂಚ ಶುದ್ಧರು ಕಟ್ಟಾರ ಆಚರಣೆ ಮುಗಿದಾರೆ ಇద్దರ ಮಣಿ ದೀಡ ಎಂದಿಗ್ರೇನು ಪಂಡ ಮಾಡಿದ ವಿಷಯ ಉಂಟು ಬೊಕ್ಕ ಲಾಸ್ಟ್ ಅಲ್ಪ ದೈವ ಪಾರಂಗಿ ಬಲ್ಲಳಿಗಳ ನೇರಂಗಿ ಬಲ್ಲಳಿಗಳ ಪಾತ್ರ ಸಾದು ವ್ಯತ್ಯಾಸ ಅದು ಏಲಿರ್ಲಿ ಎಂಬ ಬಗ್ಗೆ ಎಲ್ಲ ನ್ಯಾಯ ಮುಗಿಪಚ್ಚಿ ಆ ನ್ಯಾಯ ಮುಖ್ಯ ಕಾಲೋಡು ಅಪ್ಪ ದೈವ ಅಲ್ಪ ಉರಿಲಾಪಣೆ ಕೋಪ ಬಂದನೆ ದೈವ ಕೋಪ ಬರ್ತದೆ ದೈವ ಅಲ್ಪ ಕಟ್ಟಿದಿ ಗುಯಲ್ಗೆ ಬುರಿ ಎಂದು ಉಂಟು ನೇಮ ಕಟ್ಟಿದಿ ನೇಮನೇ ಬುದು ಗುಯಲ್ಗೆ ಬುರಿ ಗುಯಲ್ಗೆ ಬುರಿನೆ ಗುಯಲ್ ಬುರಿ ತನಕ ಮಾತಿನಾಡ ಪರಿಹಾರ ದಾನೆ ಆಯ್ತು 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 ಕಾರ್ದಾಗ ಅಗ್ಗರಕ್ಕೆ ಎಂಡು ಗುಬ್ಬಿಯದ ಕೊಲ್ತಿರಿ ಗುಬ್ಬಿಯ ವಂಡ ದುಂಬು ತರಕ್ಕೆ ತಲಪಟ್ಟ ದೀಪಂಡ ಒಂಜಿ ಗುಬ್ಬೆ ದೀಪನ ಕ್ರಮ ಉಂಟು ಕಲ್ಕೊಡ ದೀಪ ಉಂಟು ಕಲ್ಕೊಡ ಕಲ್ಕೊಡ ದೀಪನ ಬೊಕ್ಕ ತೆನ್ಕಾಯಿ ಮತ್ತು ಕುಪ್ಪೆ ಒಂಜಿರ್ಲಿ ದೀಪ ಅವು ಒಂಜಿ ಗುಬ್ಬೆ ದೀಪಣೆ ಅಂದು ಅಯ್ಕೆ ಒಂಜಿ ಕೊಲ್ತಿರಿ ನೀರುಂಡು ಈ ನೀರ್ಗೆ ಬುರ್ನಲ್ಲ ಆ ಕೊಲ್ತಿರಿ ಪೊತ್ತದು ಗುಬ್ಬೆದ ಕೊಲ್ ಕಾರ್ದ ಕಗ್ಗರಕ್ಕೆ ಎಂಡು ಗುಬ್ಬೆದ ಕೊಲ್ತಿರಿ ಪೊತ್ತಲು ಕಟ್ಟಿಲೆ ಮತ್ತು ಒಜ್ಜಿ ಎಂಗ್ಲಿ ಅದು ಅನ್ಪೇರು ಅಪ್ಪ ಬಲ್ಲಾಕಲಕಲು ಪ್ರಾರ್ಥನೆ ಆಗ್ತೀರಿ ಎಂಚಿನ ವಾಂಜ ಆಯ್ತಲ್ಲ ಎಂಗ್ಲು ಬುಡುಪ ಅಯ್ ಬರಡಿ ಇದು ನಮಗೆ ಸೈಪಿ ಜನ ಆಂಡು ಮತ್ತು ಮಿತ್ತು ಬಡೀರ ಅಪ್ಪ ದೈವ ಮಣ್ಣೆಗೆ ಯಾರು ಮಾಡಲ ಕೇನ್ ಬರಗೆ ಎಂಜರ ಯಾರು ಮಣ್ಣ ಕೇಂಡಾರ್ನಡ ನೀಗೆಲ್ಲ ಬುಡ್ನು ಬೆಲಕವೆ ಯಾರು ಮಣ್ಣ ಕೇಂಜರ್ನಡ ನೀಗೆಲ್ಲ ಬುಡ್ ಮುತ್ತಾವೆ ಆದರೆ ಅಡ್ಡು ವರ್ಗದಾಗಲಿ ಎಚ್ಚರಿಕೆ ಪಾತಿರ ಪಾರಂಕಿ ಬೊಕ್ಕ ನೇರಂಕಿ ಐದು ಬೊಕ್ಕ ಅಡೆಗೆ ನ್ಯಾಯ ಮುಗಿಲಿ ಅಂಚಿನ ಮಾತಂಜಿ ನಂಬಿಕೆ ಕಾಲ ಗಟ್ಲೆ ಮಾತು ಇತ್ತ ಆ ನಂಬಿಕೆಲು ಇಂಚಿ ಪೋಗಲ ಎಂಕ್ಲಿ ಪುನಲ ಇತ್ತು ಇನ್ನಿಗಳ ಜನಗಳ ನಂಬಿಕೆ ಉಂಟು ಆಡ ನಂಬಿಕೆ ತಿರದಾನೆ ಪಂಡ ಅಪ್ಪ ನಂಬಿಕೆ ಬೈದಂಡೆ ದೃಢವಾದ ನಂಬಿಕೆ ಇಜ್ಜಿ ನಮ್ಮ ಮಾತ್ರ ಇಜ್ಜ ನಮ್ಮ ಮಾತ್ರ ಸರಿ ಇಜ್ಜ ದೇ ಪಂಡ ಯಾನು ಸರಿ ಇಜ್ಜಿನಿ ಯಾನೇನಿ ಅಡಿ ಭೇಟಿ ಹೋತೆ ಬೊಕ್ಕೇನೆ ಅಲ್ಪ ಮುಟ್ಟುದೆ ನಾಲ್ಕು ನಡಿಬೋತೆ ನಮ್ಮ ನಮ್ಮ ದಿಯೊಂದಿಜ ಐದು ಅದು ನಂಬಿಕೆ ಒಂಜಿ ದಾಕೆ ಬರ್ಪುಂಡು ನಂಗೆ ಐದು ಅದು ಬೇತೆ ಇಟ್ಕೊಳ್ಳೆ ಮಲ್ಪವಣೆ ದೈವಲ ಅಂಚನೆ ದೈವಲ ಏನೇಂಚಿನ ಪಂಡ ಏರಣ ದೈವದ ಲೆಕ್ಕ ಈ ಸ್ಥಿತಿ ಉಂಡು ಅಂಚ ಆರ ಬಲ್ಲಿ ಐನು ಮಾತ ಇತ್ತನ ಇನ್ನೀಗಲ ಆ ನಮ್ಮ ಮೂಲದ ಪರಂಪರೆ ಅಂತಂಡ ಆ ದೈವ ಸರಿಯಾದ ಉಂಡೆ ಆಚರಣೆ ಸರಿ ಮಲ್ಪೋಳಿ ಅದು ನನ್ನ ಬೇ ಬುಕ್ಕ ಒಂಜಿ ವಿಷಯ ಅಂಚಿನ ಪಂಡ ಪೂರ ದುಂಬುದೇನೆ ಕೊಂಡ್ರೋಲಿ ಪಂಡ ಏರಳೆ ಸಾಧ್ಯ ಪ್ರಕೃತಿ ವಿರೋಧ ಆತನೆ ಪ್ರಕೃತಿ ಚಳಿಗಾಲದಪ್ಪ ಚಳಿಗಾಲಜ್ಜಿ ಮಳೆಗಾಲದಪ್ಪ ಮಳೆಗಾಲಜ್ಜಿ ಕಾಲೋನೇ ಬದಲಾತನೆ ಬೊಕ್ಕ ಕಾಲೋಡು ಕೆಲವು ಪ್ರಕೃತಿ ಇಲ್ಲ ವಸ್ತುలు ಕೆಲವು ತಿಕ್ಕುಜ ಬದಲಾತನೆ ಬೊಕ್ಕ ಕೆಲವು ಜಂತುಲು ಇಜ್ಜ ದುಂಬು ಯಾನೆ ಎಲ್ಲಿ ಪುನಃ ಜಂತುಲು ಇತ್ತೆ ಹೆಚ್ಚ ನೆಕ ಮತ್ತೆ ಕಾಲನೇ ಉತ್ತರ ಆ ನೆಟ್ಟು ನಮ್ಮನ್ನು ಮಲ್ಪ ಸಾಧ್ಯ ಉಂಡ ಆಂಡ ಅಜ್ಜಿ ಆಂಡಲ ಒಂತೆಂತ ಮಲ್ತುನಲ್ಲಿ ಒಂಜಿ ಚರ್ಮ ಮಲ್ಪುಣ ಬೊಕ್ಕ ಏನ ತೆಲ್ಲ ಮಲ್ಪುಣ ಬೊಕ್ಕ ಈಗ ಬಾರನ ತಯಾರು ಮಲ್ಪುಣ ನೇನು ಮತ್ತೆ ಮಲ್ಪೊಲಿ ನಂಗೆ ಇನ್ನೀಗಲ ಮಲ್ಪೊಲಿ ಮಲ್ಪುಣ ದಿನ ಒಂದು ತಾಳ್ಮೆ ಮಾತ್ರ ಬೋಡೆ ನಂಗೆ ಸಾಧನದಲ್ಲ ಅಜ್ಜಿಂದಲ್ಲ ಅಜ್ಜಿ ಆಪುಜಿಂದಲ್ಲ ಅಜ್ಜಿ ಐನ ಮಲ್ತನ ಮಲ್ಪೊಲಿ ಬೊಕ್ಕ ಅಜ್ಜ ತತ್ತನ ರಾಶಿಡು ಮಾತ್ರ ಸೇರ್ದಲ್ಲ ಅಜ್ಜ ತತ್ತನ ದುಂಬದ ಅಜ್ಜಾಡು ಉಂತವಲೇನು ಮಲ್ಪರ ಬಲ್ಲಿಂದ ಅಜ್ಜಿ ತನ್ನ ಅಭಿಪ್ರಾಯ ಅಂಚ ಬೊಕ್ಕ ಈರ್ನ ಈತು ವರ್ಷದ ಅನುಭವಡ್ ಒಂಜಿ ದೈವದ ಕಲಟ್ಟು ಇರಗೊಂಜಿ ಬೇಜಾರಾತನು ಪನ್ಪಿನ ಅಂಚಿತ್ತು ನೋವಂಡಲ ಸಂಗತಿ ನೆನಪು ಮಲ್ಪುನಂಡ ಅಂಚದಾಲ ಉಂಡ ಉಂಡು ಉಂಡು ಅವು ಮಾತ ಆಪುಂಡು ಪಂಡ ಎಂಕಲ್ನ ಒಂಜಿ ಅನುಭವ ಇಪ್ಪುಂಡು ಅವು ದೈವ ಇಂಚ ಆವಡುಂದು ಐನು ಮಲ್ಪವನಕಲು ತೊಂಜಿರಿ ಮಲ್ಪವದಾಕಲ ಅನುಭವಕಲ ಬೇತೇನು ಬರ್ಪುಂಡು ಬುಕ್ಕೊಂಜಿ ಅಂಚಿನ ಮಂಡ ನ್ಯಾಯ ಪುಂಡು ನ್ಯಾಯ ಬರ್ರ ಶುರು ಐನೇಪ ಸ್ವಂತ ಜಾಗೆ ನಕಲಕಲ ಜಾಗೆ ಹಾಕ್ಲೇಕಲೆ ಆಂಡು ಐದುಕ್ಕ ಜಾಗೆ ಶುರು ನ್ಯಾಯ ಶುರು ಆಂಡು ಜಾಗೆದ ಪಾಲು ದೈವದ ಕೊಡಿಟ್ಟು ಪ್ರತಿ ಕೊಡಿಟ್ಟು ಆಪಣೆ ಆತಿ ಭೂಮಿ ಅಕಲಕಲ ಸ್ವಂತ ಆಂಡ ಇರನ ಪುದಾಡ ಭೂಮಿ ಆಯ್ಬೆಟ್ಟಿಗೆ ಶುರು ಮಾಡ್ತೀರೇಟು ಎಂಕಲ ಬೋಡು ಅಕ್ಕತ್ತ ನ್ಯಾಯತ್ತ ಅಂದೆ ಈ ನ್ಯಾಯನ ಕೊಂದು ಮುಳ್ಳು ದೈವದ ಕೊಡಿಯರಿಗೆ ದೈವ ಮುಳ್ಳು ಏರಿಯಿಂದ ಪಾತೀರ್ನಿ ದೈವ ನುಡಿ ಕೊರಲ್ಲ ಏರಿಯಿಂದ ಪಾತೇರಿ ನ್ಯಾಯತಿಲಕ ಧರ್ಮತ್ತಿಲಕ ಪಾತೇರಿ ಧರ್ಮತ್ತಿಲಕ ಪಾತೇರಂಡ ಅವು ದೈವ ಮಣ್ಣೆತ್ತು ಅವ ಲೋಕಯ ಬಣ್ಣೆ ಇನ್ನು ಮತ್ತೆ ಬೇಜಾರು ಸಂಗತಿ ಕೂಡ ಮನದಲ್ಲಿ ಪಿರಾವರ್ದಲ ಬಣ್ಣಿರಂಡು ಅದು ಲೋಕಯ ಬಣ್ಣೆ ಕೂಡ ಇಂಚಲಕ್ಕೆ ಏನಿರುಂಡು ನೀ ಕೇರಳ ಫಂಡು ಕೊಡಿಯರವಿನಿ ಅಂದೆ ಎರಡರ ಚೆಂಡಾಕಲುಂಡು ಧರ್ಮತಿಲಕ ಪಾತಿರ ನ್ಯಾಯವು ನೇಮ ಮುಗೀತು ಲೋಕರ ಒಂಚೂರು ಪಂಡ್ತೀರ ತೀರಿ ಪಂಡುವರ್ನ ಮಾತಿರ ಪಾತಿರತ್ತ ನಿಜವಾದ ನೇಂಗ್ಲಿಗೆ ಗೊತ್ತಿಪ್ಪು ಜಂಕುಲು ಐನು ಪಂಡುವರ್ನ ಮಾತಿರ ಅವು ಕಟ್ಟುಕೊರ್ನ ಪೊದಿ ಕೆಲವು ಕೊಡಿ ಎತ್ತುಜಿ ಅವು ಐಕೆ ನಿಗಂಟ್ಲು ಇಜ್ಜಿ ಐನು ಪನ್ಪನ ಬಲ್ಲಿ ಅಂಕುಲು ಪನ್ಪುಣ ಇಜ್ಜಿ ಪನ್ಪುಣ ಅಭ್ಯಾಸ ಜನಕುಲು ಉಂಡು ದೇಪಂಡ ಅವು ತರೆ ತರೆ ಉಂಡು ದುಂಬು ಕಮ್ಮಿ ಇತ್ತಿಲ್ಲ ಇತ್ತೆ ಹೆಚ್ಚ ಉಂಡು ಇತ್ತೆನ್ನ ಅನ್ಬೋಡು ಒತ್ತು ಹೆಚ್ಚ ಉಂಡು ಮಂಡ ದೈವ ಆರಾಧನೆ ಮಲ್ಪ ಹೇಳಿದೆ ದುತ್ತ ಆಯ್ತಾ ಮಲ್ಪ ಹೇಳಿದೆ ಅರ್ಧಾಲ ಹೊಡ್ದು ಕಟ್ಟಕರ ಮೊಟ್ಟ ಸವೆ ಹೊಡ್ದು ನ್ಯಾಯದ ವಿಷಯ ಇತ್ತೆ ಹೆಚ್ಚ ಮಂಡು ಬರ್ಪಣ ಕುಳ್ಳೇರು ದಪಂಡ ಈತೆಲ್ಲ ಜೋಕುಲ್ಲ ಎಂಗ್ಲೇ ಬಂದ್ಬಿಡಿ ಇತ್ತೇನು 52 ವರ್ಷ ಪ್ರಯಾಣ ನೇಮಕು ದೈವದ ದಾಯ್ತಂದು ಗಂಧಗಾಲಿ ಗೊತ್ತು ಜನ ಹಾಕಲಿ ಪಣಿ ಪುಸ್ತಕ ಓದಿಲ್ಲ ಮತ್ತು ಮನೆ ಉಂಡು ಎಂಕಲ್ಟ ಅಂದು ಲೋಕರೆ ಅವು ಇಂಚ ಅವಡ ಅವು ಅಂಚ ಅವಡು ಯಾನ ದಿಂಜ ಗಂಭೀರ ಒಂಜಿ ಮಲ್ಲೆಜ್ ಮಲ್ಲೆಜ್ ಪಂಡ ಅಕಲ್ನ ಇತ್ತದ ಕಾಲದ ಒಂದು ಗುಣ ಅಂಚ ಅಕಲು ಪಂಡೇರ್ನಾರ ಇನ್ನೇ ತಪ್ಪಂದ್ರೆ ಮಲ್ಪಿಜೇನಾಡು ಅಂಡ ಅಕಲು ಧೈರ್ಯ ತಿಳಿಯಲಿಕ್ಕೆ ಎಂಚ ಅಕಲು ಓದುದು ರೈಟ್ ಮಾತಾ ಎಂಕ್ಲೇ ಗೊತ್ತು ಜೆ ಎಂಚ ಮಲ್ಪಡೊಂದು ಎಂಕ್ಲೇ ಗೊತ್ತಿದ್ದಿಲ್ಲ ಎಂಕಲು ಮಲ್ಪಡ ಇಂಚ ಉಂಟು ಆಂಡ ಈ ಬೇಜಾರಪ್ಪನ ಪರಿಸ್ಥಿತಿ ಏತ ಬರ್ಪುಂಡು ಅಂಚ ಒಂಜಿ ನ್ಯಾಯಾಧೀಶ ಬರ್ಪುಂಡು ಬೊಕ್ಕ ಜನಕುಲ ಇತ್ತದ ತಿಳಿವಳಿಕೆ ವಿಷಯ ಮಾತ ಅಂಡ ಬುಕ್ಕಂಜಿನ ಅಂಡ ಎಂಗ್ಲೊಂಜಿ ನಿರ್ಲಕ್ಷ್ಯ ಮಲ್ಪುನ ಬೇಜಾರಾಪುಂಡು ತಂಜಿ ಅನುಭವಿ ದೈವ ಘಟನೆ ಆಡೊಂಜಿ ಪಾತ್ರಿಕೆ ಏನು ಅನುಪುಣ ವಿಷಯ ಬರ್ಪುಜಿ ಬುಕ್ಕಂಜಿ ವಿಷಯ ಉಂಟು ಇಡೀ ಎಂಕಂದ ಅತ್ತು ದೈವ ಸಮುದಾಯ ಕಟ್ಟುನಗಳು ಮೂಜಿ ವರ್ಗದ ತುಳುನಾಡು ದೈವ ಕಟ್ಟುನಕುಲ್ಲೇರು ಭಾರಿ ಮಲ್ಲ ಅನುಭವಿನಕುಲು ಉಳ್ಳೇರು ಆಂಡ ಇನಿಗ್ಲ ದೈವನೇ ಅಲ್ಪ ಮಲ್ಪುಣೆ ಎಂಕುಲತ್ತು ಮಲ್ಪವಣೆ ದೈವನೇ ದೈವಿಕ ಶಕ್ತಿ ಉಂಟು ಆಂಡ ಆ ದೈವ ಶಕ್ತಿ ಆಯ್ತೊಟ್ಟು ಎಂಕುಲು ನರಮಲ್ಲ ಉಳ್ಳೋನೆ ನರಮನೆಲ್ಲ ಬೆಲೆ ಉಂಟು ಅಲ್ಪ ಬೇತೆ ಮಾತವ್ರಿಗೆಲ್ಲ ಬೆಲೆ ಉಂಟು ಅಲ್ಪ ಒರಿ ಪಾತ್ರೆ ಪಂಡೇರಂಡ ಆ ಪಾತ್ರೆ ಕೂಡ ಇನ್ನು ಮಲ್ಲ ಮಲ್ಪೆರೆ ಉಂಟು ಅವು ಆರು ಪಂಡೇರು ಅವು ಅಂದವು ಇಂಚ ಪಾತ್ರೆ ಅಂದು ತುಕ ಒಂಜೇ ಒಂಜಿ ನೇಮ ಕಟ್ಟನೆ ಪಂಡಿ ಅತನ ನೇಮ ಕಟ್ಟನೆ ಇಂಚ ಇಂಚ ವಿಚಾರ ತುಕ ಐನು ಪನಾಡದ ಪೇರ್ಲ ಐನು ದೆತೋ ನೆನೆಜ್ಜಿರಿ ಅವು ನೇಮ ಕಟ್ಟಿ ಬುಕ್ಕ ಬುರಿ ಬುಕ್ಕ ಪೋಂಡು ಅಲ್ಪ ಈ ವಿಷಯ ಮಾತ್ರ ದಿಂಜ ಉಳ್ಳ ಮತ್ತೊಂಜಿ ಬೇಜಾರು ಸಂಗತಿ ಈ ಬೇಜಾರು ಸಂಗತಿ ವಿಷಯ ಎಂದೇ ದೇವರ ದೇಟಿ ಇತ್ತೆ ಇದೆಲ್ಲ ಅಂಚಂಚಿ ಇತ್ತ ಸಮಾಜ ಗೌರವ ಉಂಟು ನೇಮ ಕಟ್ಟುನೆ ಹೇಗೆ ಒಟ್ಟು ಮಟ್ಟ ಯಾನೇ ಸಾಕ್ಷಿ ಸಾಮಾನ್ಯನಂಚಿನ ಹೇಗೆ ಒಂಜಿ ಪ್ರಶಸ್ತಿ ಸರಕಾರ ತಿಕ್ಕೊಂಡ ಸರಕಾರಗೂ ಈ ಪ್ರಶಸ್ತಿ ಈ ದೈವ ಆರಾಧನೆ ವಿಷಯ ಗಂಧ ಕಾಲಿ ಗೊತ್ತುಚ್ಚಿ ಇರ್ನ ಬ್ಯಾಂಗ್ಳೂರು ಪೋಂಡ ಭೂತ ಆರಾಧನೆ ದೈವ ಆರಾಧನೆ ಮಾಡಿ ಇಂಚಿನ ಹಂಗತ್ ಕಥೆನೇ ಗೊತ್ತುಚ್ಚಿ ಜನಪದ ಅಂದಂಜಿ ಗೊತ್ತುಂಟು ಆಗಲಿ ಐನೂರ ಮಲ್ಲೆ ಮಲ್ಪಿಜಿರಿ ಆಗಲಿ ಮುಲ್ತಾಕಲು ಉಳ್ಳಿರತ್ತ ರಾಜಕೀಯದಾಗಲಿ ಮುಲ್ತ ರಾಜಕೀಯದಾಗಲಿ ಅದಿಪ್ಪಡು ಗುತ್ತು ಮಾಡಸಂದಾಗಲಿ ಅಕಲ ಐನು ಪನ್ಪುಣಿ ದೇವಂಡ ಆ ಕೊಂಚ ಗೌರವ ಕೊರೋಡು ಎನ್ನ ವಿಷಯ ಎತ್ತ ಅಭಿಮಾನಿಲು ಉಳ್ಳೇರು ಪಂಡ ಎಂಕಲ್ ನೆಟ್ಲ ಅಂಜಿ ಅಭಿಮಾನಿ ಉಳ್ಳೇರು ಅಯ್ಯ ಲೋಕ ಬತ್ತ ಕಟ್ಟಿ ಬುಕ್ಕ ಇಂಚಾನೆ ಅವು ನಂಬಿಕೆ ಮಣ್ಣು ಬೆಳಗ್ಗಿದನ ಗುಣ ಬೆಳಗ್ಗಂಡ ಆ ಎಂಜಿ ನುಡಿಗೋರಿ ಅವು ಸರಿಯಾದ ಬತ್ತ ಬೊಕ್ಕ ಆಯನಂಜಿ ನೆಟ್ಟು ಮೆಚ್ಚೋಡು ಆಯ ಕೊಂಚ ಗೌರವ ಚಿಕ್ಕೋಡಿ ಚಿಕ್ಕೋಡು ಯಥ ನೆಟ್ಟು ಅನುಭವ ಮಲ್ತನ ಉಳ್ಳೇರು ಎಂಕಲ್ನ ಉರುಟ್ಲ ಉಳ್ಳೇರು ಬೊಕ್ಕ ಎಂಕುಲು ಮಾತ್ರ ತುಂಬುಲ ಎಂಕುಲ ಮತ್ತೆ ಈ ಸಂದರ್ಶನ ಮಲ್ಪೇಜಾನ ತುಂಬುದ ಕಾಲ ಭೂತ ಆರಾಧನೆ ಮಲ್ಪನಾಗಲಿ ಅವು ಕ್ರಮ ಬೇತನೆ ಇತ್ತೇನೆ ಇನಿತಾಯ ಮಲ್ಪೇರು ಬಂಡ ಎಂಕುಲ ಬಂಡವಾಳ ಉಂಡು ಎಂಕುಲ ದಿಂಜ ಉಂಡು ಒಂತೆ ಅತ್ತೆ ಮೌಖಿಕ ಸಾಹಿತ್ಯ ಅಂತ ಮನ್ಪಂಡತ ದಾಲ ಓದು ಬರೋ ಉಜ್ಜಿನೆಲ್ಲ ಏನಾಡ್ದು ಇಂಕ್ ಏನಾಡ್ದು ಸಾವಿರ ಪಟ್ಟ ಕಲ್ತನ ಉಳ್ಳೇರು ಹಿರಿಯ ಉಳ್ಳೇರು ಕಲ ಇರ್ನ ಒವ್ವೇ ಆರಾಧನೆ ವಿಷಯ ಅಕಲ ಒಂಜಿ ಪಾತ್ರೆ ಕೇಂಡಾಂಡ್ ಗಂಟೆ ಅಡ್ಲೆ ಪಾತಿರಿ ಬೇರೆ ಆಂಡದಾನೆ ಪಿದೈಗ್ ಮಲ್ಪಲೆಗೆ ಇಚ್ಛೆ ಯಾರ್ಲ ಇನ್ನು ಮಲ್ತಿಜ್ಜೆರು ಇನಿ ಮಲ್ತೊಂದುಲ್ಲೇರು ಇನಿ ಮಾತ ಗೌರವ ಕೊರೊಂದುಲ್ಲೇರು ಅವು ಅವುಲ ತಿಕ್ಕಂಡು ನೆಕ್ ಮಾತ ಮಾತೆಲ್ಲ ಕಾರಣ ಉಂಡು ಆಂಡ ಯಾನ ದಾಯ ಮನ್ಪೆ ಮಂಡ ಜನಕುಲೊಂಜಿ ಆ ಎಂಜಿ ನೇಮ ಕಟ್ಟುನೆ ಇಂಚ ಗೌರವ ಉಂಡೆ ಆಗಿ ಅದು ವ್ಯಕ್ತಿ ಇಂಚ ಅದು ಮನ್ಪುಂಡ ತೂಪುಜೆರು ಅವು ಅವುಲೊಂಜಿ ಪರಂಪರೆನೇ ಬರ್ತದೆ ನೇಮ ಮಲ್ಪವನ ಅಕಲ ದಿಪ್ಪಡು ಬೇತಾಕಲ ಪಂಡ ಒಂಜಿಂಚ ಎಂಕಲ್ನ ದೈವ ಆರಾಧನೆ ಇನ್ನಿತ್ತ ಕಾಲದ ವಿಷಯ ವಾತಿರಂಡ ತಂತ್ರಿದಾರ ಪ್ರಧಾನ, ಅಸರಣ್ಯರ ಪ್ರಧಾನ, ಗಡಿಗಾರರ ಪ್ರಧಾನ, ಮುಕ್ಕಲ್ದಿ ಪ್ರಧಾನ, ಮಧ್ಯಸ್ಥರ ಪ್ರಧಾನ, ಮಾತಾಡಲು ರೈಟ್ಲ ಕಟ್ಟುನಾರ್ಲ ಪ್ರಧಾನನೇ. ಆಂಡ ಕಟ್ಟುನಾರಣ್ಣ ಪ್ರಧಾನ ಪಂಡ ಮಲ್ಪುಜಿರಿನು ಬೇಜಾರ್ದ ದಯಬಲನಿಗೆ ಊರುಡೊಂಜಿ ದೇವಸ್ಥಾನ ಆಪುಂಡು, ದೇವಸ್ಥಾನ ನೇಮ ಆಪುಂಡು, ದೇವರು ನೇಮ ಆಪುಂಡು, ಕಾಕಾಜಿ ಪ್ರಿಂಟ್ ಮಲ್ಪಬೇರು ತಂತಿರದಾರನ ಪನ್ಪೇರು ಇಂಚಿನ ನೇತೃತ್ವ ಅರ್ನ ನೇತೃತ್ವ ಪೂಜೆ, ಇಂಚಿತನ ಗುರುಕಾರನ ನೆಟ್ಟು ನೇತೃತ್ವದ ಪೂಜೆ. ಓ ತಿರುಗುತ್ತೆ ಲಾಸ್ಟ್ ಒಂಜಿ ಇಂಚಿನ ಕಟ್ಟುಣ ಒಂಜಿ ಒಂಜಿ ನೇತೃತ್ವ ಒಂಜಿ ದೈವ ನರ್ತನ ಒಂಜಿ ಪಾಡ ಪಾಡ್ದು ಇರ್ತದೆ ದಾಲ ಇಟ್ಟಿದ್ದೆ ನಿಕ್ಲಿ ಮಾತಾಗಲು ಜವನಿಯರಿಗೆ ಗೊತ್ತುಂಚ ದಯ ಪಾಡು ಜಾರು ಪಂಡ ದುಂಬು ದಾಖಲು ಪಾಡ್ತಿಜೇರಿ ಅಂದು ವಿಷಯ ಬುಕ್ಕ ಪಾಂಡಲ ನಿಗಲು ಒಂಜಿ ಕಮಿಟಿ ಕುಳಿದು ಮೀತಿ ಮೀಟಿಂಗ್ ಪಾತೇರಿಯಲ್ಲ ಅವು ಮಾತ ಪಡಿ ಚಾಕಲಿ ಮಾತ ಪಾಡಿನ ಕ್ರಮ ಇಜ್ಜ ಉಂಡು. ಆ ಕ್ರಮ ಶಬ್ದಕ್ಕೆ ಅರ್ಥನೇ ಗೊತ್ತುಚ್ಚಿ ಕ್ರಮ ಇಜ್ಜಿ ಇಂದು ದಯ ಪಂಡ ಎಂಕಲ ಉರುಡು ಪಾಡ್ದಿರಿ. ಎಂಕಲ ಉರುಡು ஒரு எங்களை ಹಿರಿಯರು ಯಾರು ಯಾರು ದಿನ ಕರೆಯುಂಡು ಲಲಿತ ಸುವರ್ಣ ಇರಂದಿತ್ತೇರಿ ಕುರಮಜ್ಜಲ ಗುತ್ತದ ಲಲಿತ ಸುವರ್ಣ ಮುಲಿವೈಲ್ದ ಪೂಜಾರ್ಲು ಎಂಗಳ ಗ್ರಾಮದೇವ ಮತ್ತು ಲಕ್ಕಾಯನಾರು ಇಂಚಿಬ ಲಕ್ಕಾಯನಾರು ಹಾರಿ ಗ್ರಾಮ ಲಕ್ಕಾಯನ ಮಂಡ ಓ ಡಿಕ್ಲೇಷನ್ ಆಗಿ ಒರಿದಿತ್ತಂడి 45 48 ವರ್ಷ ಒರಿನ ದೈವನು ಆರು ಜಪ್ತಿ ಲಕ್ಕಾಯರು ಬುಕ್ಕ ಊರ್ದಾಗಲು ಸೇರಿ ಆರು ಈ ನೇಮದಪ್ಪ ಭಾರಿ ಗೌರವನ ಕೊಡ್ತೀನಿ ನಾನು ಇದು ಮಾಡ್ತೀರಿ ಯಾನ ಕಟ್ಟಿರಿ ನೇಮ ಆ ನೇಮದಪ್ಪ ಬ್ರಹ್ಮಲಸದಪ್ಪ ಬಂಡೆ ಮಾತ ಗೌರವ ಕೊಡ್ತೀರಿ ಮಾತೆರ್ಲುಂಡ್ರಿ ಏನಲ್ಲ ಚಾಕರಿ ಅಕಲ್ಲ ಕೂಟೋಡ್ಲೆ ನಲ್ಲಿತ್ತೀರಿ ಲೋಕಾಯನಲ್ಲ ಬುಧಾರ ಬಡೀರಿ ದೈವನ ಅರ್ಥಕ ಲೋಕಾಯ ಸೇರ ಅಂತ ಅವು ಒಂಜೇ ವರ್ಷ ಪಾಡ್ತೀನಿ ಹಿಡಿದು ಕಜ್ಜಿ ಐನು ಬುಡಿಯಿರು ಬಾಕಿದಾಗಲು ಅವು ಅಂಚೆ ಅಂತೆ ಆಕಲಿ ಪಾಡಿನ ಕ್ರಮ ಇಚ್ಚಿ ಎನ್ನ ಮನಸ್ಸಿನ ಪಂಡತೆ ಎಂಕುಲತೆ ಎಂಗಳು ಚಾಕರಿ ಓಪನ್ ಹಾಕಲಿ ಐಟೆ ಉದಾಹರಣೆಗೆ ಇರಲ ಪಣ ಬರುತ್ತೆ ನೀಗಲೇ ಸಂಬಳ ಸಂಬಳ ಅವರು ಪಡತ್ತ ನೀಗಲ ಸಂಬಳ ದಾಖಲೆ ನೀಗಲೇ ಪುದಾರ್ದ ಎಂದು ಅವನ ಹಿಡಿದು ಮಿತ್ತಾರಿಗೆ ಸಂಬಳ ಅವರು ಪೂಜಾ ಮಿತ್ತಾಲೆ ಕೊರ್ಪುಜಾ ಅರೇಗಲ ಅರೇ ಸಂಬಳಲ ಕೊರ್ಪಾರು, ಮರ್ಯಾದೆಲ ಕೊರ್ಪಾರು, ಇದು ಗೌರವಲ ಕೊರ್ಪಾರು, ಮಾತಲ ಕೊರ್ಪಾರು. ಎಂಕುಲು ದಾನೆ ಇಟ್ಟು ಲೆಕ್ಕ ತಿಕ್ಕುಜಿ ಅಂಬುನ ಪ್ರಶ್ನೆ ಅವು ಇನ್ನಿಗ್ಲ ಏನಾಡ ಬೇಜಾರುಂಡು ಇಂದು ಇರು ಬಂಡರತ್ತಲ್ಲ ದೈವ ಆರಾಧನೆ ಇರೋದೆಲ್ಲ ಬೇಜಾರುಂಡ ಎಂಕ ಅವು ಇನ್ನಿಗ್ಲ ಬೇಜಾರು ಎಂಕದ ಪಡಿಚಿ ಏನಾಡದಲ್ಲ ಮಲ್ಲ ಪೊಂಬದಿರು ಮಲ ಮಲ ನೇಮ ದಾಖಲು ಒಂಜಿಯವರು ಏನೋ ಪೂದಾರ ಬರಡಲ್ಪ ಆ ಚಾಕ್ರಿದಾರು ಇಂಚಿನಾರು ಬಾಕಿದಾಗಲ ಪೂರ ಉದಾರ ಪಾಡಿಚಾರ ಪುದಾರ ಪಾಡದೆ ಮಲ್ಪಣೆ ಎಕ್ಕಲೆ ಎಂಕಲೆ ಹತ್ತು ಆಡ ಸಮಾಜೋಡು ಮಲ್ಲ ಸಮಾನತೆ ಅಂದೀಪುಂಡ ಎಂಗ್ಲ ಅಪ್ಪಣ ಎಂಕ್ಲೆಲ್ಲ ಒಂಜಿ ಖುಷಿ ಆಪುಂಡು ಒಂಜಿ ಗೌರವ ಕೊರಂಡ ಎಂಕ್ಲೆ ಒಂಜಿ ಖುಷಿ ಒಂಜಿದ ಕಾಲೋಡೆಂಚ ಮಲ್ತು ಅಂತಿನ ಮಂಡ ಅವು ಓ ಒಂಜಿ ಬುಕ್ಕರನ್ನ ಒಂಜಿ ನೆಕ್ ಮಲ್ತು ಅಂತೀನಿ ಬೆದರಿಕೆಗೆ ಮಲ್ತು ಅಂತೀನಿ ಇನ್ನು ಕಾಲೋಡ ಅಂಚೆ ಏರ್ಲ ಮಲ್ತು ಅದನ್ನ ಬೆದರಿಕೆ ಇರಲ್ಲ ಮಾತಿರಲ್ಲ ಒಟ್ಟು ಇತ್ತದಕ್ಕೆ ಮಲ್ಪುಕಂದನುಂಡ ಮಲ್ತೋದುಂಡು ಅಂಚನಂಜಿ ಬೇಜಾರು ಸಂಗತಿ ಇದೇ ವಾರ ನಡೆ ಬೈ ದುಂಬಲ ಬೈದಿರಿ ಇನ್ನಿಗ್ಲ ಬೇಜಾರುಂಡು. ಸುದೀರ್ಘವಾಯಿನಂಚಿತ್ತಿನ ಒಂಜಿ ಗೇನದ ಕೊಪ್ಪರಿಗೆ ಅಂದ್ ಪನೊಲಿ ಅಂಚಿತ್ತಿನ ಗೇನದ ಕೊಪ್ಪರಿಗೆಡ್ ಒಂಜೊಂಜಿ ಬಿಂದುಲೇನು ದೆಪ್ಪುನಂಚಿತ್ತಿನ ಪ್ರಯತ್ನ ಒಂಜಿ ಪೊರ್ತುದ ಚೌಕಟ್ಟಿತ್ತು ನೇರ್ದವರ ಒಂಜಾತು ಸಂಗತಿಲೇ ನಾವು ಪಟ್ಟೊಂದು ಬೈದ ಇನಿಕೋಲಡ್ ಆಪುನಂಚಿತ್ತಿನ ಈ ವ್ಯತ್ಯಾಸ ಅತನ್ನಾಂಡ ಈ ದೈವಾರಾಧನೆದ ಆರಾಧನಾ ಕ್ರಮಕ್ಕಲು ಕುಡಾತ್ ಜವನೇರು ಉಮೇದು ದಿಂಜಾದ್ ಸರಿ ಮಲ್ಪೋಡು ದುಂಬುದ ಕ್ರಮ ಒಟ್ಟು ಮಲ್ಪೋಡು ಪನ್ಪಿನಂಚಿತ್ತಿನ ಉಮೇದು ಒಂಜಾತ್ ಜನತ ಉಂಡು. ಐತ ಒಟ್ಟುಗು ಈ ಒಂಜಿ ಇರ್ನ ಈತ್ 52 ವರ್ಷದ ಅನುಭವದ ಒಟ್ಟುಗು ಒಂಜಿ ದೈವದ ಕಲಟ್ಟು ಆ ಒಂಜಿ ಮರಪ್ಪರನೆ ಆತ್ ಆ ಒಂದು ಪನ್ಪಿನಂಚಿತ್ತಿನ ಓವಾಂಡಲ ಸಂಗತಿ ಉಂಡೆ. ದೈವದ ಕಲಟ್ಟು ಅಂಚಿನೊಂಜಿ ಸನ್ನಿವೇಶ ಅತನಂಜಿ ದೈವ ಆ ಒಂಜಿ ಜಾಗಡ್ ಈರು ನೇಮ ಕಟ್ಟಿನ ಅಂಚಿತನ ಜಾಗಡ್ ದೈವ ನುಡಿ ಕೊರ್ತಿನ ಅತನ ಪಂಡಿನ ಪಲಿತಿದಿನ ಆ ಒಂಜಿ ಜಾಗನ ಮರಪೆರ ಆಪುಜಿ ಇಂದು ಪಂತಿನ ಉಂಡು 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 ಅಂಚಿನ ಜಾಗಡ್ ಉಂಡು ಏತ ಉಂಡು ದಮಂಡ ಅಲ್ಪ ಪೂರ ಬಿರ್ಕಿಡ್ಲಾಕ ಇತ್ತು ನಾವು ಅಲ್ಪ ಹೋದ ನೇಮ ಆಯಿ ಬುಕ್ಕ ಸುರುಕು ನೇಮನ ಅಲ್ಪ ಸ್ಥಿತಿ ಅಂಚೆಂಚಾಡು ಆ ನೇಮ ಮತ್ತು ಆರು ಸುರು ಮಾಡ್ತೀವಿ ಬುಕ್ಕ ಜನಗಳಿಗೆ ನಂಬಿಕೆ ಬರ್ತದೆ ಅಪ್ಪಣ ಎಂಕ್ಲೆಲ್ಲ ಖುಷಿ ಆಪಣ ಎಂಕ್ಲು ಮಾತ್ರ ಕರ್ಮ ಹೋಗೋಣ ಅಪ್ಪ ದೆತ್ತೊಂಡಾಲು ಪಂಡ ಎಂಕ್ಲೆಲ್ಲ ಸ್ಪಷ್ಟ ಮಾಡ್ರಿ ಅಪ್ಪಣ ಮನಸ್ಸು ಎಂಕ್ಲೆ ಒಳ್ಕೊತನು ಸ್ಪಷ್ಟ ಎತ್ತಂడి ಸಂತಾರ ಸೇರಂಡು ಮಾತ ಎಡ್ಡೆ ಇರ ಅಲ್ಪ ಪಣ್ಣ ಪದ ಪಲಿಪುಂಡು ಇದಕ್ಕೆ ಕಾರಣ ನಂಬಿಕೆ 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 ಮಲ್ಪಡ್ದಂಡ ಎಂಕುಳ್ಳಂಚನೆ ಉಪ್ಪ ಎಂಕುಳ್ಳಂಚನೆ ಬೋಡು ಜವನಿಯರ್ ಲಂಚನೆ ಮತ ಇತ್ತೇವೆ ಯಾನು ಮಾಡ್ಬೇಡ ಜವನಿಯರನೇ ಅನ್ಪಣೆ ದೇವಂಡ ಇತ್ತದ ಜವನಿಯರೇ ಒಯ್ನು ಮಾಡ್ಬೇಡ್ರೆ ಸಾಧ್ಯ ಉಂಟು ನಂಗೆ ಖಂಡಿತ ಪಾಂಡು ದುಂಬು ಪೂರ ಬದಲಾವಣೆ ಆದ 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 ಅದು ಮೆತ್ತು ಮೆತ್ತು ಪೋಂಡು ಬೇತೆ ರೀತಿ ಬೋದು ನನಗೆ ಕೂಡ ತಿರ್ತು ಜಪ್ಪಣೆ ಎತ್ತು ಪಾರಂಪರಿಕೇನು ಒರ್ತೊನ್ನಲ್ಪ ಪರಂಪರೆಯನ್ನು ಒರ್ತೊನ್ನಲ್ಪ ನಮ್ಮ ಈ ಸಮಾಜನ ಒರ್ತೊನ್ನಲ್ಪ ನಮ್ಮ ಯಥ ಪ್ರಯತ್ನ ಅಲ್ಪ ನಮ್ಮ ಸಮುದಾಯ ಹತ್ರ ನಮ್ಮ ಧರ್ಮನ ಒರ್ತೊನ್ನಲ್ಪ ನಮ್ಮ ಯಥ ಪ್ರಯತ್ನ ಅಲ್ಪ ತಗೊಂಡ ದುಂಬು ಧರ್ಮ ಪ್ರಕಾರ ಬೋರ್ಡು ನೋಡೋದು ಪ್ರಕೃತಿನ ಒರ್ತೊನೆ ನನಗೆ ಸಾಧ್ಯ ಹೆಚ್ಚಿ ಪ್ರಕೃತಿ ನಿನ್ನ ಪ್ರಕೃತಿ ನಿಯಮ ಅತ್ತವು ಇನ್ನಿಂತ ಪ್ರಕೃತಿ ಅವು ಒರ್ತೊನೆ ಆಪುಜಿ ತಗೊಂಡ ಪ್ರಕೃತಿ ಆಪುಜಿ ಇನ್ನಿಂತ ಕಾಲಮನೋಡು ಆಪುಜಿ ಒಂಜಿ ದೈ ನಡ್ಕೊಂಡ ಅಂಚನೆ ದುಂಬು ನಾಲ್ ನಾಲ್ ಬೀಜದ ನಂಡ ಇತ್ತ ಬೀಜದ ನಂಡ ಆಪುಜಿ ಅವು ಇತ್ತದ ಕಾಲ ಪ್ರಕೃತಿ ಅಂಚಾದಿಪ್ಪು ಆಂಡ ಪ್ರಕೃತಿ ಹೊಂದಾಣಿಕೆ ಇಡಿ ಮಲ್ಪೊಳಿ ನನ್ನ ಅಭಿಪ್ರಾಯ ತಗೊಂಡ ಅವು ಸರಿ ಆಪುಂಡು ಸರಿ ಉಂಡು ಏತ ಏತ ಉದಾಹರಣೆ ಉಳ್ಳೆ ಯಾನ್ ಕುಪ್ಪುನ ಏತ ಜಾಗೆದ ಉದಾಹರಣೆ ಪನ್ಪಿನ ಪಂಡ ಒಂಜಿ ಜಾಗೆಡ್ ಅಲ್ಪ ಪೋನ ಯಾನೆ ಪೋನ ದುಂಬು ಪೋನ ಎಂಚ ಇತ್ತಿನ ಎಂಕುಲು ಇನ್ನು ಎಂಚ ಆಂಡ ಅಲ್ಪ ಆಂಡ ಆಂಡ ಇನಿ ಕೂಡ ಇಟ್ಟು ಚೂರು ಭಿನ್ನ ಅಭಿಪ್ರಾಯ ಬರ ಶುರು ಆತನೆ ದಕ್ಕ ಕಾರಣ ಎಂಚಿನ ಪಂಡ ಸಂಪತ್ತು ಬೊಕ್ಕ ಕಲ್ತನ ಬುದ್ಧಿವಂತಿಕೆ ಜನಕುಲ್ಲ ಕಲ್ತನ ಬುದ್ಧಿವಂತಿಕೆ ಜಾಸ್ತಿ ಆಡು ಅಲ್ಪ ಕೂಡಿನ ಸಂಪತ್ತು ಜಾಸ್ತಿ ಆಡು ಈ ಸಂಪತ್ತಲ ಬುದ್ಧಿಗಳ ಒಟ್ಟು ಕಾಪುಚಿ ಸಂಪತ್ತಲ ಬುದ್ಧಿಲ ತುಚೋಣ್ಣೆ ಏಪಲ ಎಣ್ಣಂಜ ಅಭಿಪ್ರಾಯ ಪ್ರಕಾರ ಅವು ಏಪಲ ಅಲ್ಪ ಗರ್ಸರಣೆ ಈ ಸ್ಥಿತಿ ಮಾತ್ರ ಕೊಟ್ಟು ತಗೊಂಡಿಲ್ಲ ಸಮಿತಿ ಆಂಡು ಸಮಿತಿ ಆದ ಶುರು ಅಲ್ಪ ಗಲಾಟೆ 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 ಕಾರಣ ದುಡ್ಡು ಕಾರಣ ಈ ನಮ್ಮನೆ ಬರ್ಪುಂಡು ನೆಕ್ಕ ಇನ್ನು ಮಾತ್ರ ಬುಡ್ಡ ನಮ್ಮ ದುಮ್ಮದ ಪರಂಪರೆ ಕೊಂಡ್ರು ದುಮ್ಮದ ನಿಯಮದ ನಿಯಮ ಪ್ರಕಾರ ದೇವರನ ಜಾತ್ರೆದ ಪ್ರಕಾರ ದೇವರ ದೇವಸ್ಥಾನ ಜಾತ್ರೆ ಇತ್ತೆ ಕೊಡ್ತೀರಿ ಪ್ರತಿಯವರನ್ನ ಕೈಟ್ಲ ಮೊಬೈಲ್ ಮೊಬೈಲ್ ಜನ ವಿಚಾರ ಇಜ್ಜಿ ಮೊಬೈಲ್ ಬೋಡಿ ಪಟದ ಪೆರೆ ಬಲ್ಲಿ ನಮ್ಮ ವಿಷಯ ತಲಚ್ಚಿ ಸಾಕ್ಷಿ ಬೋಡಿ ಪಟ ಉದಾಹರಣೆಗೆ ಅನ್ನ ಏನ ತುಂಬ ಪಟ ಪೆರೆ ಬಲ್ಲಿ ಪಟ ಪೆರೆ ಪಂಡ ಹೋಗ್ತೀರಿ ಎರಡತ್ತೆ ಆ ದೈವದ ಪಟ ಮತ್ತೆ ಇಜ್ಜಂದ ಇತ್ತುಂಡ ಎಂಕೀತಿ ಈತಿ ಕೊಟ್ಟು ಸನ್ಮಾನ ಆ ನಿಜ್ಜಂದ ಇತ್ತನ ಈಗ ಪ್ರಸಾದ ತೆಗೆದು ಅಂದು ಅವಳು ಪ್ರಸಾದ ಕೊರ್ಪಣ ಅಲ್ಪ ಸಂಸ್ಕೃತಿ ಎಲ್ಲ ಕೆಡ್ತು ನೀನು ದಾಖಲೆ ತಿಕ್ಕದಡ ಅವು ಬೋಡತ್ತಿ ಅಂಜನ ಬೋಡು ಬೋಡಿ ಬೋರ್ಡು ಬೋರ್ಡು ಬೋಡಿ ಬೊಕ್ಕ ವಿಪರೀತ ಯಾರೇ ಬಲ್ಲಿ ಇತ್ತೆ ಕೂಡ ಶುರು ಆತನ ಮಾತಾ ಕೊಡ್ಲ ಬೋರ್ಡ್ ಬಾಡೋದು ಇರುತ್ತೆ ದೈವ ಮೊಬೈಲ್ ದೈವ ಲಕ್ಕಣಾಗ ಮಲ್ಪೊಡಿಚಿ ವೀಡಿಯೋ ಮಲ್ಪೊಡಿಚಿ ಆ ವೀಡಿಯೋ ಮಲ್ಪೊಂಡು ಅದೇ ತಾ ಗಂಡ ಹತ್ರ ಆಂಡು ಏತ ಸಮಸ್ಯೆ ಆಂಡು ಮನಸ್ಸು ಬರ ಹಾಲಾಂಡು ಆ ವೀಡಿಯೋ ಅದೇ ಹಾಲಾಯ್ನು ವೀಡಿಯೋ ಮಲ್ಪೊಂಡು ಅದೇ ಬೊಕ್ಕ ಊರ್ದ ಕ್ರಮ ಅಂಚೆ ದೈವ ಆರಾಧನೆ ಒಂಜೊಂಜಿ ಊರ್ದ ಒಂಜಿ ಕ್ರಮ ಒಂಜೇ ಕಲ್ಲುಟ್ಟಿ ಅಂದಲ್ಲ ಅಲ್ಲಿಗೆ ಬೇತೆ ಊರ್ದು ಬೇತೆ ಕ್ರಮ ಆ ಊರ್ದ ಆಚರಣೆ ಅಂಚಾವು ಅಲ್ನ ಆಚರಣೆ ಪೂರ ಹತ್ತು ಕೆಲವು ಕೊಟ್ಟು ಆ ಉಡಿ ಫಿಲ್ಲೆ ತಂಚಿಪೋಂಡ ಸೀರೆ ತುತ್ತೀರ್ನೆ ಹೆಚ್ಚಿ ಸೀರೆ ಕಟ್ಟದೆ ಅಪ್ಪಣೆ ಮೋನೆ ಕಪ್ಪು ಬಣ್ಣನೆ ಅಪ್ಪಣೆ ಕೆಲವು ಕೊಟ್ಟು ಪೋಂಡ ಉಡುಪಿ ಇಂಚಿ ಪೋಂಡವನಿ ಒಂಜಿ ನಮ್ಮನೆದ ದೇವಿ ಒಂಜಿ ಸೀರೆ ಹೊತ್ತದು ಸೊಂಟದ ಪಟ್ಟಿ ಕಟ್ಟದು ಅಂದು ಕುಜಾಲ ಬಿಡ್ದು ನೆಯ್ ಬಿಡ್ದು ಈ ನಮ್ಮನೆ ಮಲ್ಪೇರು ಅಪ್ಪಂಡ ವ್ಯತ್ಯಾಸನ ಆ ಊರ್ಗವು ಸರಿ ಆ ಊರಿಗೂ ಸರಿ ನಂಬಿಕೆ ವಿಷಯ ಆತಿ ಆಯನ ಊರಿಗೆ ಆಯ ನಂಬಿಕೆ ಮಲ್ಪಣ ವಿಷಯ ದೇವರನ್ನು ಎತ್ತೆತ್ತು ರೂಪೋಡು ತೂತೀರ ದೈವಗಳನ್ನ ಆ ಕಾಲಕನ ರೂಪ ಊರ್ದ ಪದ್ಧತಿ ತೂತೀರಿ ಐನು ದಿವಣ್ಣ ಕಟ್ಟುಬಡಿ ನೀನು ಹಿಂದೂ ಇಪ್ಪಣ ಓ ಈ ವೀಡಿಯೋ ಮತ್ತು ಮಲ್ಪ ಮಲ್ಪೆರೆ ಬಲ್ಲಿ ಆಯ ಊರ್ದ ಪದ್ಧತಿ ಇವನಲ್ಲಿ ಬೊಕ್ಕ ಜವಣಿಯರು ಒಂಚೂರು ಇಂಟ್ರೆಸ್ಟ್ ಜಪ್ಪುಡು ಇಂಜಿನ ದುಂಬು ನಮ್ಮ ತೂಕ ಬೊಕ್ಕ ಸಾನ ನಾಕ ಬೇತಾಳ ಬೇರೆ ಆಪುಡ ದುಂಬು ಮಣ್ಣದ ಗೋಡೆ ಮುಲ್ತ ಮಾಡು ಇನ್ನು ಮಲ್ಪ ಸಾಧ್ಯ ಉಂಡ ಇನ್ನು ಸಾಧ್ಯನೇ ಅವಡು ಮಲ್ತೇನೆ ಮಲ್ಕ ಈ ಆಚರಣೆ ಆಚರಣೆ ಮಲ್ಪೊಳ್ಳಿ ನಾಕು ಆಚರಣೆ ಕ್ರಮೊಟ್ಟು ಮಾತ ಒಂಜಿ ದುಂಬುದ ಕಟ್ಟುಪಾಡು ಮಲ್ಪಕಂತೆ ಒಂಜಿ ಕ್ರಮಕ್ಕುಲ್ಲ ಐನು ಮಲ್ಪ ಅಲ್ಪ ಮಾತಿರ್ಲ ನಮ್ಮ ಈ ಕೋರ್ತೋಲನ ಆದಿಪ್ಪಡು ಗಂಧಾರೆಪ್ಪನ ಆದಿಪ್ಪಡು ಹಿರೇ ಕೊಯ್ಪಡು నేను ಮಾತ್ರ ನಮ್ಮನೆ ಇತ್ತಿದ್ದೆ ಮಲ್ಪು ಮಲ್ಪೋಡು ಪೂರ ಒಡಿಯಾಗಿ ಕೊರ್ಪುಣೆ ತರಿ ಐಕ್ ಬೇಲೆಗೆ ಜನ ಅಲ್ಪಣೆ ಎತ್ತಿ ನಮ್ಮ ಸೇರು ನಮ್ಮ ನಾವು ಸೇರ್ತು ಮಲ್ಪಡು ಉಡಲ್ದ ಭಕ್ತಿ ಸಮರ್ಪಣೆ ಅವಡು ನಮ್ಮ ನಮ್ಮ ಮಲ್ಪಣೆ ಗೊತ್ತಾಪಡು ನಮ್ಮ ಐಕ್ ಒಂದು ದೈವದ ಮಲ್ಪಣೆ ಗಂಧಾರೆಪ್ಪ ನಾವು ಒಂದು ದೈವದ ಮಲ್ಪಣೆ ನಮ್ಮ ಬೇಲೆ ಗೊತ್ತಾಪಡು ನಮ್ಮ ಒವ್ವ ನಮ್ಮ ಮಲ್ತಣ್ಣದ ಆಚರಣೆ ಒಂಜಿ ದೈವ ಮಲ್ಪ ಎನ್ನಂಜ ಅಭಿಪ್ರಾಯ ಬರ ಒಂಜಿ ಕುಟುಂಬ ದೈವ ಆ ಕುಟುಂಬ ದೈವ ಮಾತೇರ್ನ ಸರ್ ಉಂಟು ದೈವಿಕ ಶಕ್ತಿ ಆತಿ ನಮ್ಮ ಮಾತೇರ್ಲ ಶಕ್ತಿ ಒಟ್ಟು ಪಾಡು ಒಟ್ಟು ಪಾಡು ಉದಾಹರಣೆಗೆ ಹಿಂಗೆ ಈ ದೇವಿ ಮಾತು ಮಾತಾಡ್ತಾನೆ ಹೆಂಗೆ ತೋಜಕ್ಕೆ ಹೋಗ್ತಾ ನಂಜನೆ ಇಂದ್ರಾದಿ ದೇವತೆಲ್ಲ ಮೂಜಿ ಮೂರ್ತಿ ಲಕಡ ಲಕಡೆತನ ಶಕ್ತಿನ ಕೂಡ ಬಿದೆ ಪಾಡ್ತಾನೆ ದೇವಿ ಆಯ್ನೆ ಶಕ್ತಿ ಅಂಜನೆ ಈ ದೈವ ನಮ್ಮ ಮಾತೇರ್ಲೈತನ ನಮ್ಮ ಕುಟುಂಬದಾಗಲ್ಡ ಮಾತೇರ್ಲೈತನ ಅಥವಾ ಊರ್ದಾಗಲ್ಡ ಮಾತೇರ್ಲೈತನ ಶಕ್ತಿ ಮಾತು ಬತ್ತಾನೇ ಒಂಜಿ ದೇವರ ಅಪ್ಪಣೆ ದೈವ ಅಪ್ಪಣೆ ಅಂಚ ಅಂದು ಒಂಜಿ ದೈವದ ನುಡಿಕಟ್ಟಡಿಗೆ ಬಿ ಬರ್ತೇನೆ ಬನ್ಪಣ ಒಂಜಿ ದೇವರನೇ ಕೊಂದು ಆತ ಮಾತಾಡ್ಕೊಳ್ಳಾಣ ದೇವರ ಇಡೀ ಸೀಮೆ ಸೇರ್ಲಿ ದೇವರನ್ನ ರಥ ಕೊಲ್ಲಾಣೆ ರಥ ತನ್ನಾತಿ ಹೋಗ್ಬಿಡ ಮಾತೆಲ್ಲ ಸೇರ್ನಾನೇ ರಥ ಹೋಗ್ಬಿಣೆ ಅವನ ದೇವರನ್ನ ಕುಲ್ಲ ಹೊಡ್ದಮ್ಮ ಕ್ರಿಯೆಲ್ಲ ಮಲ್ಪಡು ಕೂಡ ಇನ್ನು ಮಾತೆಲ್ಲ ಪತ್ತು ಒಯ್ಪೇರ್ಲ ಒಯ್ಪೋಡು ಅಂಚೆ ದೈವ ಆರಾಧನೆ ಇಲ್ಲ ಮಾತೆಲ್ಲ ನಮ್ಮ ಸೇರ್ದು ಮಲ್ತನ ಮಾತ್ರ ಒಂಜಿ ಕುಟುಂಬದಲ್ಲ ಕುಟುಂಬ ದೈವಲ್ಲ ಆ ಕುಟುಂಬ ಸಂಬಂಧ ಪಟ್ಟನಾಗಲಿ ಒಂಜಿ ಅಂಗಿದೆ ತುಂತುರ್ದು ಮನ್ಪುಂಡು ದಯ ಅಗಲೆಂದಲ್ಲ ಒಂಜಿ ಇಂದು ಮಲ್ಪಣೆ ಅತ್ತು ಎಂಚಿನ ಜಲ ಹವಾಯಲನ್ನು ಮಲ್ಪಣ ಅತ್ತು ಅದನ್ನ ಅಗಲನ ಒಂಜಿ ಒಂಜಿ ಇಂದು ಮಲ್ಪಣೆ ಕ್ರಮ ತಪ್ಪು ಮಲ್ಪಣೆ ಅತ್ತು ಡ್ರೆಸ್ ಮಾಡ್ದು ಉಂತುಲಿ ಆಂಡ ನಮ್ಮಂಜಿ ನಮ್ಮನ್ನು ನಮ್ಮ ಅರ್ಪಿಸೋನು ಉಂಡತ್ತ ಅಲ್ಪ ಅಂಗಿದತ್ತೆ ಉಂತರ ಅವನು ಮಾತಿರಲ್ಲ ಕುಟುಂಬದಾಗ ಮಾತಿರಲ್ಲ ಒಂಜಿ ಖುಷಿಲ್ಲ ದೈವಗಳು ಒಂಜಿ ಖುಷಿ ಮಾತಿರಲ್ಲ ಒಂಜಿ ಅಂಗಿದ ಸಂತಾದ ಉಳ್ಳಿರತ್ತ ಪೊಂಜೆ ಉಳ್ಳ ಅಂಚನೆ ಒಂಜಿ ಸೀರೆ ತುತ್ತುದು ಒಂಜಿ ಕ್ರಮೊಟ್ಟು ಇತ್ತು ಅದನ್ನ ಒಂಜಿ ಚೂಡಿದಾರ ಪಾಡಿರ ಒಂಜಿ ಸಾಲು ಮಾತ ಪಾಡೊಂದು ಒಂಜಿ ಮುಂಡು ಬೊಟ್ಟು ಪಾಡುದು ಒಂಜಿ ಕುಜಾಲ ಕಟ್ಟುದು ಮತ್ತು ಇತ್ತೇರ ಒಂಜಿ ದೈವದ ಕೊಟ್ಟು ಕುಜಾಲ ಬುಡ್ದಿಪ್ಪುಣೆ ದೈವ ಮಾತ್ರ ದೈವವು ಅಪಗಂದು ಪುಣೆ ಆವೇಶ ಬರ್ಪುಂಡು ಆವೇಶ ದುಂಬುದ ವೇಷ ಪೋಂಡು ಆವೇಶ ಪಂಡ ವಿಕ್ರತ ಹೊರ ಒಂಜಿ ಕಲಿಗೆ ಆಪುಣೆ ದೈವಲಿಗೆ ಅವು ಐಕ ಪೂರ ಐಕ ಭದ್ರ ಆಕಾರದ ಮಾತುಂಡ ಪೂರ ಆಪುಡಿ ಆ ಸ್ಥಿತಿ ಮನುಷ್ಯ ಪೆರವಲ್ಲಿ ಅಲ್ಪ ಮನುಷ್ಯ ಭಯ ಭಕ್ತಿ ಇರುಪುಡು ಆಕಣ ಭಕ್ತಿಗೆ ಅದನ್ನು ದೈವ ಅಲ್ಪ ಬಗ್ಗುಂಡು ಬುಕ್ಕೈತೆ ಈ ದೈವ ಜೋರು ಮಲ್ಪ ಇರತ್ತಾ ಉಂತು ಉಂತು ಪಾತ್ ಅವು ದೈವ ಉತ್ತನಂದೇನು ಎಂಗಲ್ ಅರಮನೆ ಉತ್ತು ಅನುಭವ ತೀರೆ ಪಂಡರ್ ರಡ್ಡು ಪಾತ್ರ ಪಂಡನ್ನಾಗ ಇರಲ್ಪ ಒಟ್ಟರೆ ಜೋರು ಮಲ್ತಾರನಾಡ ನರಮನೆ ಒತ್ತೊನ್ ಬೇ ದೇಪಂಡ ದೈವ ಒತ್ತನಂದ ಈಗ ದೇಪಂಡ ದೈವ ನಮ್ಮ ಮಾಡ್ತೀವಿ ಎಲ್ಲಿ ಎತ್ತಿ ದೈವ ನಮ್ಮ ಕೊಂಚ ಆಲೋಚನೆ ಮಾಡ್ತಾರೆ ದೈವ ಏತ ಮಲ್ಲ ನಮ್ಮ ಏತ ಪಾರಂಪರಿಕమైన ದೈವ ನಮ್ಮ ಮುನ್ನಡಿ ಪುಟ್ಟನಾಗಲಿ ಅಂಡ್ ದೈವ ಬಗ್ಗೋಡಿ ನಮ್ಮ ದೈವ ಬಗ್ಗಣ ಮಾತ್ರ ದೈವ ನಮ್ಮ ಶರಣನ ಮಾತ್ರ ದೈವ ಅಲ್ಪ ಒಪ್ಪಿತಂಡೆ ದೈವದ ಅಪತರ ಕಮ್ಮಿ ಆಪಣ ಅಲ್ಪ. ಉದಾಹರಣೆಗೆ ಏತ ಮಲ್ಲೊಂಜಿ ಜೋರ್ದಾರ ಅಂದಲ್ಲ ಜೋರ್ಗು ಜೋರು ಅಂಡ ಅರ್ಲ ಜೋರಿ ಜೋರಿ ಒರಿ ಜೋರನ್ನ ಬುಕ್ಕರಿ ತಗ್ಗಂಡ ಬುಕ್ಕಾರನ ತನ್ನ ಅಧಿಕಾರ ಅಪ್ಪುಣ ಅಲ್ಪ. ಅಂಚನೆ ದೈವಿಕ ಶಕ್ತಿ ಇಲ್ಲ ನಮ್ಮ ಅಲ್ಪ ಒಂಜಿ ಮಾತೆಲ್ಲ ಒಂಜಿ ಕ್ರಮ ಇತ್ತಂಡ ಬುಕ್ಕ ಒಂಜಿ ನೇಮ ಆಪುಣ ಅಂಚನೆ ಒಂಜಿ ನೇಮ ಒಂಜಿ ಇಲ್ಲ ಒಂಜಿ ನೇಮ ಕೊರ್ಪಾರ್ನಿತ್ತದ ಆ ನೇಮ ಒಂಜಿ ತಿಂಗಳಿಗೆ ದುಮ್ಮಲ್ಲ ಆ ಕುಟುಂಬದಾಗಲು ಒಟ್ಟು ಕೊಡ್ತು ಪಾತಿರೋಡು ನಮ್ಮ ಇಲ್ಲದ ನೇಮ ಇಂಚಾವಡು ನಮ್ಮ ಇಂಚ ಕ್ರಮ ಯಾಕೆ ನಿಮ್ಮ ನಿಕ್ಕಲ್ಲ ತಾನೆ ಅಭಿಪ್ರಾಯ ನೋಡು ಐದು ನೇಮ ಕಟ್ಟಿನಾರ ಲಿಪ್ಪೋಡು ನೇಮ ಕಟ್ಟಿನಾರ ಇಲ್ಲ ಲಿಪ್ಪೋಡು ಎಂಕಲ್ ಇಲ್ಲ ಇಂಚ ಕ್ರಮ ಒಟ್ಟು ಹೋಗಿ ಸ್ಥಿತಿ ವ್ಯವಸ್ಥೆ ಮಾತ್ರ ಮಲ್ಪು ಯಾಕಳು ಅದಕ್ಕೆ ಎಂಕುಲು ಒತ್ತ ನೋಡು ಎಂಕಲ್ ಇಲ್ಲದಲ್ಲ ಮಲ್ಪುಣ ಎತ್ತ ಎಂಕುಲು ಎಂಕಲ ಅಂಚತ್ತ ಉಂಚಾದ ಮಾಡಿರೋದು ಎಂಕಲು ಮಾಡಿರೋದು ಅತ್ಯಚ ಇನ್ನು ಎಂಕಲ್ಟನಿಗೆ ಎಣ್ಣಿಕಲ್ಲ ಮಾತೇಶ ಇಲ್ಲ ಇದು ಅವು ಇಂಚ ಆಲ್ಪಣೆ ಇಂಚ ಆಲ್ಪಣೆ ಐನ್ನಿಕಲ್ಲ ತೆರಿಯೋ ನೋಡಿ ಪೋಡು ತೆರೆದಿಪ್ಪೋಡು ಪ್ರತಿ ಕುಟುಂಬದಲ್ಲ ಯಾನ ಕಟ್ಟುವ ಕುಟುಂಬದಾಗಲೇ ಪಾತಿರ ನಿಕಲು ಕುಟುಂಬದ ಊರ್ದೇನು ಮತ್ತೆ ಬರೆ ಪಾರಿ ತಂಜಿ ಕವನ ವರೆಪನಾಗಲು ಉಪ್ಪೇರಿ ಕವಿತಾ ವರೆಪನಾಗಲು ಅತ್ತ ನಿಕಲ ಜವನಿರು ಮತ್ತೆ ತೀತು ಸಂಗ್ರಹ ಮಲ್ಪಾರು ಇರನ ಕುಟುಂಬದಲ್ಲ ಒಂಜಿ ಅಪ್ಪಲೆ ಅಂಚನೆ ಕುಟುಂಬದ ಅಂಜಿಂದು ಮಲ್ಪಲೆ ಅಂಚನ ಬರೆಪುಣವು ಇರನ ಅಜ್ಜಿ ಅಂಚೆ ಇರನ ಪಿಜ್ಜಿ ಅಂಚೆ ಇರನ ಪಿಜ್ಜಿ ಇಂಚನಾರು ಅಂಚೆ ಇಂಚ ಕುಟುಂಬ ಅಂಚೆ ಬತ್ತರು ನನ್ನ ಕುಟುಂಬ ಇಂಚ ನಮ್ಮ ಆರಾಧನೆ ಪದ್ಧತಿ ಇಂಚ ಪಂಚವರ್ವ ಅಂತ ಅನ್ಕೊಂಡು ಪ್ರತಿ ಕುಟುಂಬದಲ್ಲೆಲ್ಲ ದುಮ್ಮು ದೈವ ಗ್ರಾಮ ದೇವಸ್ಥಾನ ಮಾತ್ರ ಪಂಚಪರ್ವ ಚೌತಿ ಪರ್ಬ ಸೋನ ಕಾಲಾವಧಿ ಪತ್ತನಾಜೆ ಮತ್ತು ಈ ಪಂಚಪರ್ವ ಅಂತ ಇಬ್ಬುದಾರೆ ಇದು ಕುಟುಂಬದಲ್ಲಿ ಅಲ್ಲ ಉಂಟು ಪ್ರತಿ ಕುಟುಂಬದಲ್ಲಿ ಅಲ್ಲ ಪಂಚಪರ್ವ ಉಂಟು ಪಂಚಪರ್ವ ಸೇವೆ ಕುಟುಂಬ ತರವಾಡು ಕಟ್ಟಡಿ ಸಂಕ್ರಾಂತಿ ಅನ್ನದಾನ ವಾರ್ಷಿಕ ಇತ್ತೆ ಮಾತ್ರ ಮಲ್ಪಡತ್ತ ನೇರ ಅಂಚನೆ ಲಿಪಿ ಬರೆ ಬರೆಕ ಅಂಚೆ ಗ್ರಂಥ ಬರೆಯುತ್ತೆ ಕಟ್ಟುಪಾಡು ಮಲ್ಪಕ ಅಂಚನೆ ಬೋಡು ಅಂಚನೆ ಬೋಡು ಅಪ್ಪ ತನ್ನ ಆತಿಗೆ ಅಲ್ಪ ದುಂಬದ ಕ್ರಮನು ಬರಿತಾರೆ ಸಾಧ್ಯ ಉಂಟು ಅಂತ ನನ್ನ ಅಭಿಪ್ರಾಯ. ಮಲ್ಪುನಾಗಲಿ ಎಂಕುಲು ಮಲ್ಪೋಡಿ ಎಂಕುಲು ವಾವರು ಗೊಡೆ ಆಡಿಪಡು ಪದ್ನಾಜಿ ವರ್ಗದಾಗಲ್ಲ ಎಂಕುಲು ಎಲ್ಲಿ ಬಸೆಂದತ್ತವು ಚಾಕ್ರಿ ಚಾಕ್ರಿ ಅಲ್ಪಾಡ್ದು ನೂಲು ಪಾಡ್ನ ಅಲ್ಪಾಡ್ದು ಮುಲ್ಪ ದೋಲು ಪಾಡ್ ನಡೆ ಮುಟ್ಲ ಚಾಕ್ರಿ ದಾಖಲೆ ಆ ಚಾಕ್ರಿ ದಾಖಲೆ ನಿಕಲ ಪಣ್ಣಲೇಕ ಮಲ್ಪೊಡಿ ಇಟ್ಟು ತಗೊಂಡ ನಿಕಲ ಕ್ರಮ ಅಂಚ ಎಂಕಲ ಕ್ರಮ ಅಂಚ ಈ ರೀತಿ నేను ಕೊನಕ್ಕೋ ಐನೊಂಚೂರು ಪಾತೆರು ಗೈಟ್ ಓ ಸರಿಯೋ ತಪ್ಪು ಒಂದೊಂದು ವಿಚಾರ ಮಾಡ್ತಾರಲ್ಲಿ ಅವು ಸರಿಯಾ ಮರಿಯಾ నేను ಮನದಟ್ಟು ಮಲ್ಪೋಡು ಪಾತಿರಲ್ಲ ಆ ಮನದಟ್ಟು ಮಲ್ತು ಮಲ್ಪೋಗ ಪಾತಿರಂಡ ಸರಿ ಆಪುಂಡು ಎನ್ನಲೆ ಕೂಡ ಅಂಚ ಎಂಚಿನ ಉಂಡು ಒಂಜಿ ಒಂಜಿ ಗೊಂದಲದ ಪರಿಹಾರ ಆಪಲೇಕ ಬೊಕ್ಕ ನಮ್ಮ ಈ ಸಮಸ್ಯೆ ನಮ್ಮ ಪರಿಹಾರ ಆಪಲೇಕ ಒಂಜಿ ನೆನೆಪು ಒರಿಪುಲೇಕ నేను ಆಚರಣೆ ಮಲ್ಪೋಡ್ನಲ್ಲ ಮಾತ್ರ ನಮ್ಮ ಒಟ್ಟು ಸೇರ್ದು ನಮ್ಮ ಅಭಿಪ್ರಾಯ ಮಾತ್ರ ತೆರಿಪಾದು ಗೌರವ ಗೌರವ ಹೋಗ್ತಾ ಇನ್ನಿತ ಕಾಲ ಅಂಚ ದುಂಬದ ಕಾಲದ ಲೆಕ್ಕ ಆತು ಇನ್ನು ಒಂಜಿ ಬೇರೆದಾಗಲ ಗೌರವ ಕೊರಡುತ್ರಿ ಒಂಜಿ ತಾರಾದೇಪುಣೆ ಆಗಲ ಇಂಟೀರಿಯರ್ ನಮ್ಮ ಮುಖ್ಯ ನಮ್ಮ ಆಯನ ವೃತ್ತಿಗೆ ಗೌರವವನ್ನು ಕೊರ್ಪಿನ ನರಮನಿ ಬಾಕಿ ಆಪುಂಡು ಬಜ್ಜೆ ಪುಣೆ ಅದಿಪಡೆ ತಾರಾಯ ದಿಪ್ಪುಣೆ ವಾ ಬೇಲದೆ ಅಲ್ಲ ಒಂಜಿ ಗೌರವ ಕೊರು ಅವು ಇಳಿದ ಕಾಲಸ್ಥಿತಿ ಅಂಚ ಕಾಲಸ್ಥಿತಿ ಒಂದು ನನಗೆ ಮಲ್ಪುಡಿ ನಮ್ಮ ಅಂಚನೆ ಈ ಜಾಗದೇವ ದಾಖಲಾಗಿ ಇದು ಎನ್ನೊಂಜಿ ಅಭಿಪ್ರಾಯ ಎನ್ನ ವಿಷಯ ಬುಡಿಕೆ ಎಂಗ್ ನಡೀತೆ ಈ ನೇಮ ಒಟ್ಟು ನಡೀತದೆ ಯುವ ಜನಾಂಗದಾಗಲಿ ಎಡ್ಡೆಡ್ಡೆ ಪುದಾರ್ ದಾಖಲಿರು ಓಂಬೇರು ಡಾಕ್ಟರ್ ಶ್ರೀಧರ್ ಅಂದುಳ್ಳಿರು ಹಂಪಿಡು ಡಾಕ್ಟರ್ ರೇಟ್ ಮಾಡಿನಾರು ಆ ರೋಜ್ ರಾಜೇಂದ್ರ ನೇಮ ಆಟಿಪೇರಾರು ಬರ್ತದೆ ಅಂಚಿನ ಆ ರೋಜು ನೇಮ ಆಟಿನಾರು ದುಂಬದಾಗಲು ನೆನಪೇರಂಡೆ ಅಂಕಲು ಆ ರೋಜು ನೇಮ ಆಟಿ ಬೇರೆ ನನಗೆ ನೇಮ ಆಟದಲ್ಲ ಬಡ್ಸಂದನ ಬೇಲೆನ ಇಡೀ ಸೀಮೆಗೆ ಅದನ್ನ ಊರಿಗೂ ಸಂಬಂಧಪಟ್ಟ ದೈವದ ಚಾಕ್ರಿ ಮಾಡ್ಬಿಡತ್ತ ಅರೆ ಗೌರವ ಕೊರಲೆತ್ತ ಕ್ಷೇತ್ರ ಬರ್ತಂಡ ಅಂಜನವರು ಈ ಡಾಕ್ಟರ್ ರವಿಸ ಪರವೇಂದೂರು ಇಲ್ಲಿರಿ ಆರ್ಲ ಭಾರಿ ಮಲ್ಲೊಂಜಿ ಡಾಕ್ಟರೇಟ್ ಮಾಡಿನಾರು ಒಂಜಿ ನೇಮ ಮಲ್ಪನಾರು ಒಂಜಿ ಡಾಕ್ಟರೇಟ್ ಮಾಡೇನಾಗಲಿ ದುಂಬು ದಾಖಲೆ ಮಾಡಿಂಡ ಆತ ಮಲ್ಲ ಸಾನಾದಿಗೂ ಮಲ್ತುದಾರು ಮುಗುಳು ಇನ್ನೆಲ್ಲ ಮಲ್ತುದಾರು ಬುಕ್ಕ ನಮ್ಮ ಬೇರೆ ದಯಾನಂದ ಕತ್ತಾಲ್ ಸಾರು ಆರು ಒಂಜಿ ಅಕಾಡೆಮಿದ ಅಧ್ಯಕ್ಷ ಏನಾರು ಭಾರಿ ತೇರಿನಾರು ಅಕಲೆಲ್ಲ ಮತ್ತೊಂಜಿ ಗೌರವ ಕೊರಂಡ ಅವು ಎಂಕ್ಲಿಗೆ ಮಾತಿರಲ್ಲ ಗೌರವ ಕೊರಲೇಕ ಇಂಚಿನ ನೇಮ ದಾಖಲೆ ಏತ ಉಳ್ಳೇರು ಪ್ರಸಾದ್ ಚಿಕ್ಕನಾರು ದುಂಬು ಎಂಕ್ಲೆಟ್ಲ ಕರ್ನಾಟಕ ರಾಜ್ಯ ಪ್ರಸಾದ್ ಚಿಕ್ಕನಾರು ಅವ್ರಿಗೆ ಬೋಲ ಬಾಬಣ್ಣಂದಿತ್ತೇರಿ ನಮ್ಮ ಪ್ರಾದಾರ ತೀರಿಯರಾರು ಬೊಕ್ಕೋರಿ ಉಡುಪಿ ಇಲ್ಲ ಅವ್ರು ಇರ್ರಿ ಪಿಳಿ ಕೋಲ ಕಟ್ನಾರು ಅವ್ರಿ ಪಿಳಿ ಪಿಳಿ ಕೋಲ ಅಂತ ಪೇರು ಅಂಚೆ ಕಟ್ನಾರು ಕಾಪು ಕಾಪುದ ಇಂಚಿನ ಮಾತಾಗಲಿ ಒಂಜಿ ಸ್ಥಾನಮಾನ ಕೊರಂಡ ಸ್ಥಾನಮಾನ ಮಲ್ಲಜ್ಜಿ ಎಂಗ್ಲಿ ಪೂತ ಅಲ್ಪ ಕೃಸುರುಕೊಲ್ಲ ಅವಡು ಮಲ್ಪಡ್ದು ಅಲಜ್ಜಿ ಇತ್ತಂಜಿ ಮಲ್ಲಜ್ಜಿ ಸಾರ್ವಜನಿಕ ಆದ ಆಪಣ್ಣ ಅಲ್ಪ ಮಾತೆರ ಸೇವಕಿಯರ್ನಾಗಲ್ಲ ಪುದಾರ ಮಾಡಬೇರು ಹಾಗಾದ್ರೆ ದೈವನ ಅರ್ಥಕರು ಇಂಥವ್ರು ಅದು ಪಾಡ್ಲೈಟ್ ಮಲ್ಲ ಸಂಗತಿ ಅಲ್ಲಜ್ಜಿ ಏರು ಎಲ್ಲೇ ಇರಲಜ್ಜಿ ಏರು ಮಲ್ಲೆ ಇರಲಜ್ಜಿ ಎಂಗ್ಲಿ ಸ್ಥಾನಮಾನ ಕೊಟ್ಟು ಎಂಗ್ಲಿದಲ್ಲಿ ಮಲ್ಲೆ ಪೂಜೆ ಎಂಕಲ್ಡ ಮಲ್ಲೆ ಜನ ಬಂಡ ಎಂಕಲ್ನ ಹಿರಿಯಾಗಲ್ಲ ನಮ್ಮನ ಗುರು ಆಶೀರ್ವಾದ ಅವು ಎಂಗ್ಲಿ ಮಲ್ಲೆ ಬೊಕ್ಕರಿ ಅನ್ನೇ ಪುಗಾರ್ದ ಮಲ್ಲೆ ಇರೋದಲ್ಲ ಅಜ್ಜಿ ಪುಗಾರ್ ಬಿಟ್ಟು ಎಂಗ್ಲ ಮಲ್ಲ ಸಂಗತಿಲದಲ್ಲ ಪೂಜೆ ಪುಗಾರ್ನ ಇತ್ತಿನವೆ ಏಪ ಒಂಜಿ ಇಂತೆ ಪುಗಾರ್ ಬೇರೆ ಎಂಗ್ಲೆಂಡ್ ಬುಕ್ ಒಂಜಿ ಕ್ರಮ ಉಂಡು ದುಮ್ಮು ಮಾತೊಂಜಿ ಈ ಅಜರ ಪದ್ಧತಿ ಇತ್ತಿನ ದಾಯಿ ಗೊತ್ತುಂಡ ಏಡೊಂಜಿ ನೇಮ ಕಟ್ಟಿಯಡ ದುಮ್ಮ ಮುಟ್ಟ ఆయన ಊರ್ದಾಗಲೇ ತೂಪುಣೆ ಆಯ ಊರ್ದ ಮಿತ್ತಿ ಇಪ್ಪುಣೆ ಕಷ್ಟ ಸುಖ ಕೊಯ್ಕಲ ಇತ್ತೆ ಅಂಚ ಪೋಪುಲಜ್ಜಿ ಕೊರ್ಪುಣಾಕಲಜ್ಜಿ ಇತ್ತೆ ಆಗಲು ಫೋನ್ ಮಾಡ್ಬಿಟ್ಟು ದುಂಬಾಕಿ ಆ ನೇಮಗನೇ ಹುಷಾರಲ್ಲಣ ಅದು ಫೋನ್ ಮಾಡ್ಪೇರು ಆ ಹುಷಾರಲ್ಲೇ ನೇಮ ಬೀರ್ನು ಬೊಗ್ಗಿ ನಡಿಬೇಕ ಇನ್ನಿತ ಕಾಲ ಅಂಚ ಒಯ್ದಂడి ಆಡವು ಕಾಲ ಸ್ಥಿತಿ ಐನಲ್ಲ ಇನ್ನೇನೆ ಗೌರವ ಕೊರ್ಲಿ ಪೂಜೆ ಮಾಡ್ಬಿಡಿ ಆತನ ಕೊರ್ಲಿ ಊರ್ಲಿ ದಾಲ ಮಾಡ್ಬಿಡತ್ತ ಅಂತ ಸಮಾಜದ ಮಾತ್ರೆಲ್ಲ ಹೊಂದಾಣಿಕೆ ಪೋಂಡ ಪ್ರೀತಿ ಆಗ್ತಾರ ಮೂಲಕ ಈ ಕೆಲವು ಸಮಸ್ಯೆನ ಬಗೆಹರಿಸವಲ್ಲಿ ಬುಕ್ಕೊಂಜಿ ಕುಟುಂಬ ದೈವಡ ಡೈರೆಕ್ಟ್ ಮಾತಾಡ ನಾವು ಅವತ್ತು ಜಾಸ್ತಿ ಅದನ್ನ ಎಂಕ್ ಇತ್ತೆ ತೂಪುನ ಮಟ್ಟಿಗೆ ಭಾರಿ ಕೆಲವು ಚರ್ಚೆ ಕೆಲವು ಇಲ್ಲಚ್ಚಿತ ನೇಮುಲೆಡಿ ಯಾವೋ ನಲ್ಪ ಎಂಕ ತರ ಆತದ ಬಾಕಿದಾಗಲ ತೂವೊಂದುಲ್ಲೆ ದೈವಕ್ಕೆ ನೆರ್ಪುಣ್ಯ ಬರ್ತದೆ ದೈವಡ ಪಾತೇರನೆ ಪಂಜೋಲ್ಲ ಬತ್ತ ಜೋರು ಮಾಡ್ಪಣೆ ಇಂದು ಅಧಿಕಾರ ಉಂಟು ವಾಣಿಜ್ಯ ಮಲ್ತಿ ಭೇಟಿ ಅಲ್ಪ ದೈವ ಅಲ್ಪ ಒಂದು ಮಾಡಿ ಈ ದೈವ ಶಕ್ತಿ ಕೇವಲ ನಿಮ್ಮ ಮನಸ್ಸದಲ್ಲೇ ಕಪ್ಪುಣೆವು ಮೃದು ಐನು ನಮ್ಮ ಬುಕ್ಕಲ್ಲೇ ಇಲ್ಲೇ ಮಲ್ತಿಲ್ಲ ಕೊನೆ ಐಡ್ದು ದುಂಬದ ಕಾಲದಲ್ಲಿ ಕೊನೆ ಒವ್ವಿತ್ತು ನಡಂಜಿ ನೇಮದಿಲ್ಲ ಪಾತೇರ್ಕ ಈಗ ದುಂಬು ಕುಳ್ಳುದು ಪಾತೇರ್ಕ ತ ಯಜಮಾನಿಯವರು ಇದ್ದೀರಾ ಯಜಮಾನ ಗೌರವ ಕೊರಡು ನಾನೊಂಜಿ ದೈವ ಆರಾಧನೆ ನಡಂಜಿ ಮಾತ್ರ ಪತ್ವೆರೆಗಳ ಯಜಮಾನಳ ಮರ್ಯಾದೆ ತೋರ್ಪಣ ಕೂಟ ಹತ್ತಿರ ದೈವ ಆರಾಧನೆ ಮಾತ್ರ ಎಣ್ಣ ತಿರುವರಿಕೆ ದೇವರ ಆರಾಧನೆ ನಡಿಜಿ ದೇವರ ಆರಾಧನೆ ದೇವರಿಗೆ ಅಲ್ಪ ಸುಸಿಗೆ ದಿನಾಗ ಆ ತಾರಾಯಣ ಏರ್ಲ ಮುಟ್ಟ ಹೋಗಿರಿ ಅನ್ನೇರು ಮುಟ್ಟ ಬೇರ ಏರ್ಲ ಕೇಳಿ ಏರ್ಲ ಪಕ್ಕದ ಆಕಳ ಮಾಕಣದ ಆಕಳ ಏರ್ ಮಾತೆರ್ಲ ಸುತ್ತಿ ಏರ್ಲ ಕೇಳಿ ಬೇರ ಆಕಳ ತಾರ ಬೇರೆ ಆಕಳ ಸುತ್ತಿ ಏರ್ ದೇವರಿಗೆ ಕೇಣಿ ಏರ್ನ ಹೆಚ್ಚಿ ವಾ ಪೂಜೆ ಮಲ್ಪಣ ಕೇಣಿ ಹೆಚ್ಚಿ ಮಮ್ಮಾಯಿ ಆರಾಧನೆ ಉಂಡು ವೆಂಕಟರಮಣ ಆರಾಧನೆ ಉಂಡು ವಾ ಆರಾಧನೆ ಕೇಳಿನ ಪದ್ಧತಿ ದೈವ ಆರಾಧನೆ ಯಜಮಾನಡು ಅಂತಾವಡು ಪತ್ತು ಸಂತಾರದಾಗಲು ಮುಟ್ಟವಡು ಮುಟ್ಟವಡು ಪತ್ತು ಇತ್ತದೆ ಸ್ಪರ್ಶ ಇತ್ತದೆ ದೈವ ತಾರಾಯ ಮುಟ್ಟವಲ್ಲ ಎಣ್ಣೆ ಪಾಡಿಯರಿಗೆ ಕೊರ್ಪುಣೆಲ್ಲ ಊಳ ಪತ್ತು ಇತ್ತನ ಮುತ್ತು ಅಂಚನೆ ವಿಚಾರ ವಿನಿಮಯ ಎಲ್ಲ ಅಂಚನೆ ಪತ್ತೂರಿನ ಅಭಿಪ್ರಾಯ ಇದೆ ತೊಂದು ಪಾತಿರು ನಮ್ಮ ಇಂಚಂಚ ಮಲ್ಪಕ ಇಂಚಂಚ ಮಲ್ಪಕ ನಮ್ಮ ಎಲ್ಲ ಇಂಚಾವಳು ಇಂಚಿಂಚಿನ ಡ್ರೆಸ್ ಕೊಡ್ದ ವಿಷಯ ಆದಿಪಾಡಿ ಅದನ್ನು ಆಚರಣೆ ವಿಷಯ ಮಾತಾಡ್ರಿ అయిన ಮಾತಾಡ ಹೊಂದಾಣಿಕೆ ಹೆಚ್ಚಿಗೆ ಉಂಡು ಬೈದನೆ ದೇವಂಡ ಮಾತಾ ಕುಟುಂಬದಲ್ಲ ಸಮಿತಿ ಆತಡೆ ವ್ಯವಸ್ಥೆಗೊಂಜಿ ಸಮಿತಿ ವ್ಯವಸ್ಥೆಗೊಂದು ಸಮಿತಿ ಮಲ್ತ ಹೋಯ್ತೀರಿ ಕುಸಿತ ವಿಷಯ ದೇವಂಡ ಜವಾಬ್ದಾರಿ ಮಾತ್ರ ಹೇಳಿ ಬರ್ಕೊಂಡು ಇದನ್ನ ಆಕಲೆ ಒರಿಯರಿ ಬಂಗ್ ಮರೋಡು ಈ ವಿಷಯ ನೋಡಿ ಈ ಕಟ್ಟಬಾರ್ದು ವಿಷಯ ಒಂಜಿ ತಿಳಿವಳಿಕೆ ಮಲ್ತ ನೋಡು ತೆರನಾಕಲು ಉಳ್ಳೇರಿ ತೆರನಾಕಲ್ಲ ಕೇನು ನೋಡು ಬುಕ್ ಎಂಕ್ಲೆ ನೇಮ ಕಟ್ಟನಾಕಲ್ಲ ಅಂಚನೆ ಎಂಕುಲ ಎಂಕುಲು ಮಲ್ತನೆ ಸರಿ ನಮ್ಮ ಪ್ರಶ್ನೆ ಎತ್ತಲ್ಪ ಕೆಲವೊಂಚೂರು ವ್ಯತ್ಯಾಸ ಎಂಗ್ಲಿಡ್ಲ ಬರ್ರಿ ಯಾವುದೇ ಬಂಡ ಅನುಭವದ ಕೊರತೆ ಅತ್ತು ಅಮಸರದ ಕೊರತೆ ತಾಳ್ಮೆ ಐದು ಕೆಲವು ಬರ್ರಿ ಸಾಧ್ಯ ಉಂಡು ಬುಕ್ಕ ಮಾತೆಲ್ಲ ಒಂಜಿ ಲೆಕ್ಕಜ್ಜಿ ಮಾತೆಲ್ಲ ಒಂಚೂರು ವ್ಯತ್ಯಾಸ ಇಪ್ಪುರ ಐದು ಮಾತ ಜನಕುಲು ಏನು ತಿಳಿವಳಿಕೆ ಮಲ್ತೊಂದು ತೆಂಕುಲು ಮಲ್ತೊಂದುಲ್ಲ ಪನೊಂದುಲ್ಲ ಜನಕುಲಿ ಜವಣಿಯಲ್ಲಿ ಮಾತ ಇಂಚಂಚ ಮಲ್ಪಳಿ ಇಂಚಂಚ ಮಲ್ಪಳಿ ಅಂದ ಈ ಕೆಲವು ದಾಗಲಿ ಕೆಪಿ ಜೇತ ಮಂಡ ಆಗದಾನೆ ಬಾರಿ ಗೊತ್ತುಂಡ ಬುಕ್ ಎಂಕಲ್ ನೆಟ್ ಅಂಚನೆ ಎಂಕುಲು ಮಾತ ದಿಂಜ ಕಲ್ತನಾಕಲು ದೈವ ಆರಾಧನೆ ಸಾಕಿರಿದಾಗಲು ಉದಾಹರಣೆ ಎಂಚಿನ ಮಂಡ ತುಳುನಾಡ್ದ ಮೌಖಿಕ ಸಾಹಿತ್ಯನ ಸೃಷ್ಟಿ ಮಲ್ತನಾಗಲಿ ಈ ದೈವ ಆರಾಧಕರಿ ದೈವ ನರ್ತಕಿರಿ ಐಕ ಬಣ್ಣಗಾರಿಕೆ ಆಯ್ತಾ ರೂಪರೇಖೆ ಮಾತ ಸೃಷ್ಟಿ ನೇತ್ರ ಅಂತಾರೆ ಆಯ್ತು ಅದು ಎಂಕಲ ಮಂಡ್ಯಡ್ಲಿ ಪುಣ್ಯ ಅವು ಎಂಕ್ಲೆ ಗೊತ್ತಿಲ್ಲ ಪೂರ ಅಂತ ಎಂಕ್ಲೆ ಬುಕ್ಕರಿ ಫೋನ್ ಹೊಡೆದು ಇದೇ ಎಂಕ್ಲ ಅಂಡ ಅಂಚತ್ತು ಎಂಕ್ಲೇಟ್ ಗುರು ಕಾಟ ಕಲ್ಪೇರೆಜ್ಜಿ ಬುಕ್ಕರಿ ಹೆಣ್ಣು ತೂದು ಕಲ್ಪನಾವು ಎಂಕ್ಲೇಟ್ ಅಪ್ಪ ಅಮ್ಮೇರು ಮಾಲ್ತೀನಿ ತೂದು ಕಲ್ತೀನಿ ಆಯ್ತು ಬುಕ್ಕರಿ ಬತ್ತನ ಅಂಚನೆ ನೆಟ್ಟು ಮಾತ್ರ ಚೂರು ಎಂಕ್ಲೇಟಲ್ಲಿ ವ್ಯತ್ಯಾಸ ಉಂಟು അതിന് ಮಾತ್ರ ಕಲ್ಪೇರಂತ ಇದು ಮಲ್ಪುಜೇರಿ ಜವಣಿಯರು ಮಾತ್ರ ಅವು ಮಾತ್ರ ಮಲ್ಪೋಡು అంటే ಎಂಕುಲು ಒಂಜಿ ನಿಂಗಾಟ ಐಕೆ ಈ ಸಂಘಟನೆ ಒಂಜಿ ಒಗ್ಗಟ್ಟು ಮತ್ತು ಎಂಕುಲ ಮಲ್ತೊಂದುಲ್ಲ ಆ ರೀತಿ ಪೋಣಂದು ಎಡ್ಡೆ ಆಪುಂಡು ಎನ್ನಂಜ ಅಭಿಪ್ರಾಯ. ಇನ್ನಿತ್ತ ಈ ಒಂಜಿ ಮದಿಪುದ ಪಾತ್ರದ ಜಿಡ್ಡೆಡು ಕುಲ್ಲುದು ಬಹುಶಃ ಒಂಜಾತು ಸಂಗತಿಲೇನು ತೆರಿಯಂದಿನ ಸಂಗತಿಲೇನು ತೆರಿಪಾದು ಕೊರಿಯರು. ಬಹುಶಃ ನಮ್ಮ ಲೋಕಯ ಶೇರ ಮೇರಿ ಎಕಡೆ ಪನ್ಲಕನೆ ಒಂಜಿ ಮಲ್ಲ ಜ್ಞಾನ ಭಂಡಾರ ನನಾತು ಮೆರಡ ಪಾತ್ರ ಕತೆ ಮಲ್ಪೋಡು ಪನ್ಪಿನಂಚಿತನ ಅಂಗಲಪ್ಪುಂಡ ಅಂಡ ಇನಿ ಪೊರ್ತುದ ಆ ತುರ್ತ ಇತ್ತು ನೇಡ್ದವರ ಇನಿತ್ತ ಈ ಮದಿಪುದ ಎಗ್ಗೆದ ಈ ಲೇಸಿಗೆ ಮುಗಿತಲದಂಚಿ ಪಜ್ಜೆಯನ್ನು ಪಾಡೊಂದುಲ್ಲ. ಅಕೇರಿಗೆ ಒಂಜಿ ನಮ್ಮ ವೀಕ್ಷಕ ಬಂಧುಲೆಗ್ ಪನ್ಪುನಂಡ ಎನ್ನಂಜ ಅಭಿಪ್ರಾಯ ದೈವಾರಾಧನೆ ಬಗ್ಗೆ ಪಾತಿರಂಡ ಇಡೀ ವೀಕ್ಷಕ ಬಂಧುಲೆಗ್ ಆ ಊರುಡು ಮಲ್ತ ನಾವು ಈ ಊರುಡು ಮಲ್ಪಣ ಬುಕ್ಕೊಂಜಿ ಊರುಡು ಮಲ್ಪಣ ಪ್ರಶ್ನೆ ಆಗ್ತದೆ. ದೈವಾರಾಧನೆ ಮೂಡೆ ಪಡ್ಡೆ ತೆನ್ಕಾಯಿ ಬಡಿಕಾಯಿ ನಾಲು ಊರು ಉಂಟು. ಈ ನಾಲು ಊರು ಯಥ ಸೀಮೆಯಲ್ಲಿ ಇಡಾಪನ ಕಟ್ಟುಬಾಟ್ಲು ಬೇತೆ ಬೇತೆ ಉಂಟು. ಆಯಾಯ ಊರ್ದ ಪದ್ಧತಿ ಆಯಾ ಸರಿಯೇ ಆಂಡ ಮಾತ ನಮ್ಮ ದೆತ್ತೊಂಡು ನಲ್ಪಂಚ ಮಟ ನಮ್ಮ ಮನಸ್ಸಿಗೆ ದೆತ್ತೊಂಡಿದೆ ಉಂಟು. ಕೆಲವು ಬೋರ್ಡ್ ಚಂದ್ರನ ಬುಡೋಡು ಬೋರ್ಡನೇನು ದೆತ್ತೊನೋಡು ಬುಕ್ಕೊಂಜನ ಉಂಡ ಊರ್ದ ಪದ್ಧತಿ ಪ್ರಕಾರ ಆ ಊರಿಗೆ ಸೀಮಿತ ಐನು ಈ ಊರಿಗೆ ಕೊಣತ ಮಲ್ಪಕೊಂಡು ಪ್ರಶ್ನೆ ಹತ್ತು ಮಾತಾ ನಮ್ಮ ನೆಟ್ಲ ಈ ದೈವಾರಾಧನೆ ಮಲ್ಪಂಡ ನಂಗೆ ಬೋರ್ಡನಿಂದ ತಾಳ್ಮೆ ತಾಳ್ಮೇಡಿ ಮಾತಿರಲ್ಲ ನಮ್ಮ ಐನು ಸರಿ ಮಲ್ತಂಡ ಒರೇ ಬರೀ ಪನ್ನೊಂಡೊಳ್ಳಿ ತೆರಿಯೋನೊಳ್ಳಿ ನಂಗೆ ಒಂಚಂಚ ಅಭಿಪ್ರಾಯ ಇಂಚ ಒಂಚಂಚ ಅಭಿಪ್ರಾಯ ಇಂಚ ಆಂಡ ಎಡ್ಡೆ ಐನು ಎಂಕುಲ ದೆತ್ತೊನೊಳ್ಳಿ ಐನು ಮಲ್ತೊನಲ್ಪ ನಂಬಿಕೆ ಪ್ರಧಾನ ಒವೇ ದೈವಾರಾಧನೆ ಮಲ್ಪಂಡ ಒವೇ ದೇವರು ಓ ದೈವನ್ನ ನಮ್ಮ ಭಾರತ ದೇಶನೇ ಪುಣೆ ನಂಬಿಕೆದ ಮಿತ್ತಂದು ಎನ್ನಂಜ ಅಭಿಪ್ರಾಯ ಬರೋದು. ಇಡೀ ನಮ್ಮ ನಾಡತ್ತು ರಾಜ್ಯ ಹತ್ತು ದೇಶನೇ ನಂಬಿಕೆ ಹಿಂದೂ ಧರ್ಮ ಉಂಟು ಅದನ್ನು ಅನ್ಯ ಧರ್ಮದ ಉಂಡ ಪ್ರತಿ ಧರ್ಮದಾಗಲಿಲ್ಲ ಪ್ರತಿ ಧರ್ಮದಾಗಲಿ ನಂಬಿಕೆನೇ ಪ್ರಧಾನ. ಅನ್ಯ ಧರ್ಮದಾಗಲಿ ಆದಿಪ್ಪಾಡಿ ನಮ್ಮ ಹಿಂದೂ ಧರ್ಮದಾಗಲಿಕ್ಕೆ ತುಳು ಏರೆಗಳ ನಂಬಿಕೆನೇ ಪ್ರಧಾನ. ಆಕಳ ಧರ್ಮದ ಮಿತ್ತ ನಂಬಿಕೆ, ಆ ನಂಬಿಕೆನೇ ಪ್ರಧಾನ ನೋಡು ಒಂಜಿ ಶಕ್ತಿ ಈ ದೈವ ಆರಾಧನೆ ನಮ್ಮ ತುಳುನಾಡು. ಆ ತುಳುನಾಡಿನ ದೈವ ಆರಾಧನೆ ಮೂಲತಃ ತುಳುನಾಡದೇವೇ ಸೀಮಿತ ಉಂಟು. ಆಂಡ ನಮ್ಮ ತುಳುನಾಡಿನಿ ಮಾತಾ ನಮ್ಮ ತುಳುನಾಡದ ಭಕ್ತರನಾಗಲು ಏಳ್ಗಡಲ ಬಿದೇಬೋದು ಬೇತೆ ಬೇತೆ ರೀತಿ ಜೀವನ ಕಡಿಪುಣಾಕಲು ಅಲ್ಪಲಾಗಲು ಮನಸ್ಸಿನ ನೆನೆ ತೊಂದಿರ್ಪಡ ಅವು ಎಂಕಲ ದೈವ ಎಂಕಲ ನಾಡು ಎಂಕಲ ಧರ್ಮ ಅಂದೆ ಅವು ಆಕಲ ಧರ್ಮನೇ. ಆ ಧರ್ಮನ ನಂಬಿಕೆ ಆರಾಧನೆ ಮಲ್ಪ ಅಲ್ಪ ನಂಬಿಕೆ ದುರುಪಯೋಗ ಒಂದು ಲೆಕ್ಕ ಅದನ್ನು ಸದುಪಯೋಗ ಮಲ್ತ ಅಲ್ಪ ಮಾತಿರ ನಮ್ಮ ಎಡ್ಡೆ ಸಾಧ್ಯ ಉಂಡು. నేను ದುಂಬುಗಳು నేను ಸರಿ ಮಲ್ಪ ಇನ್ನೆತ್ತ ಎಲ್ಲ ಒಂಜೆತ್ತನ ಕಲ್ಲ ದುಂಬದ ಪಾರಂಪರೆಗೆ ಬರ್ಪುಡೇ ಬರ್ಪುಂಡು ಕಾಲ ತಿತ್ತಿಟ್ಟು ಆಂಡ ಐನ್ ದೆತೊನ್ ಅಲ್ಪ ನಮ್ಮ ಮನ ಧರ್ಮ ಮಲ್ಲೆ ಅವನ ಧರ್ಮ ಪ್ರಕಾರ ನಂಬಿಕೆ ನೀವು ನಂಬಿಕೆ ಮತ್ತು ಆಚರಣೆ ಮಾತ್ರ ಮಾತಿರಲ್ಲ నేను ಎಡ್ಡೆ ಮಲ್ಪನ ಅಲ್ಪ ದೇವರು ಮಾತ್ರ ನಮ್ಮನ್ನು ಶಕ್ತಿ ಅದು ಮಾತಿರಲ್ಲ ಒದಗದು ಕೊರಡಿ. ಅಂಚನೆ ನಮ್ಮ ವೀಕ್ಷಕ ಬಂಧುಕರಿಗೆ ಏನಂಜಿ ಪನ್ಪಡಿಕೆ ಏನಂಚನೆ ಮಾಡಿ ಇನಿ ಮಾಲ್ತನಂಚಿನ ಈ ಈ ಒಂಜಿ ಕೂಟೋಡು ಮುಲ್ಪ ಎಂಗ್ಲಿಗೆ ಅವಕಾಶ ಕೊರ್ನಂಚನ ನಮ್ಮ ನಮ್ಮ ಕುಡ್ಲ ಚಾನಲ್ದಾಗಲಿ ಇನಿ ನಮ್ಮ ಕುಡ್ಲ ಚಾನಲ್ದ ವಿಷಯ ಮಾತಿರ ನಂಗೆ ಗೊತ್ತು. ಮಾತಾ ಒವ್ವೇ ಬ್ರಹ್ಮಕಲಸ ಆದಿಪಾಡು ಒವ್ವೇ ಜಾತ್ರೋತ್ಸವ ಆದಿಪಾಡು ಒವ್ವೇ ಧರ್ಮ ಕಾರ್ಯ ಪಡು ವಾ ಕಂಬಳ ಆದಿಪಾಡು ವಾ ಕೂಟೋಡ್ಲ ನಮ್ಮ ಕುಡ್ಲದಾಗಲು ಮಾತ್ರ ಪ್ರಚಾರ ವಿಶೇಷ. ಅಂಜನೆ ಈ ಕ್ಷೇತ್ರದ ಬತ್ತೆ ಎಂಗ್ಲೇ ಒಂಜಿ ಪಾತೆರ ಅವಕಾಶ ಮಲ್ತು ಕೊಟ್ಟಿರೆ ಅವು ಮಲ್ಲ ವಿಷಯ ಅವೇನು ಮಾತಾನ ದುಮ್ಮುಗಲ ಮಾತೆರ ನಕ್ಕ ನಕ್ಕ ಸಾಕಾರ ಮಲ್ಪುಗ ನಮ್ಮ ಅಭಿಪ್ರಾಯ ಪಾತ್ರನುಗ ಅಭಿಪ್ರಾಯ ನಿಕ್ಲು ಪಟ್ಟೋಲ್ನಿ ನಾನು ದುಮ್ಮುಗ ನಮ್ಮನ್ನು ಮಾತಿರಲ್ಲ ಎಡ್ಡೆ ರೀತಿ ನಡಪಣ ಯೋಗ್ಯ ಭಾಗ್ಯನ ಈ ತುಳುನಾಡದ ದೈವ ಆರಾಧನೆ ಪರಂಪರೆಯನ್ನು ಒತ್ತೊಂದನೆ ಶಕ್ತಿ ಮಾತ ಆ ದೈವರ ಮಾತ ಕೊರಡು ಮಾಡದು ಪಂಡೊಂದು ಎನ್ನ ರೆಡ್ಡು ಪಾತ್ರನು ಧರ್ಮದೀವಲ್ನ ಸಾನ್ನಿಧ್ಯನ ಪಾಡುವೆ ಮಾತ್ರ ನಮ್ಮ ಎಡ್ಡೆ ಮಲ್ಪಡ ಪಂಡದು ಅಂಚನೆ ಈರೆಗಳ ಈತ ಸಂದರ್ಶನ ಮಾಡ್ತಾರೆ. ಸಂದರ್ಶನ ಮಾಡ್ತಾರೆ ನಿಗ್ಲು ಇಲ್ಲೇ ಪ್ರಯತ್ನ ಹಾಕಲು ಕೇಂದ್ರ ಕರ್ತವ್ಯ ಸರಿ ಉಂಡ ಸಂದರ್ಶನ ನೆಟ್ಟು ರಡ್ಡು ಒಂಜಿ ವಿಷಯ ಉಂಟು ನಿಗಲೆಲ್ಲ ಒಂಜಿ ಲಾಭ ಉಂಡು ನೆಟ್ಟು ಯಾಕಂದ್ರೆ ಓ ಮಾತ ಮೂಲ ಉಂಡು ಒಂಜಿ ತೆರಿವಣ್ಣರೆ ಬೊಕ್ಕೊಂಜಿ ಸಮಾಜ ಒಂಜಿ ತೆರಿಪಾಯನಂಜಿ ನಡುಟ್ಟು ನಿಗ್ಲು ಉಳ್ಳಾರು ಈ ನಡುಟ್ಟಿತ್ತನಕ್ಲೆ ಮಧ್ಯಸ್ಥಿಕೆ ಅನ್ಪುಂಡಕ್ಲೆ ಆ ಮಧ್ಯಸ್ಥಿಕೆ ತನ್ನಡು ಉಂಟು నేను ಪ್ರಚಾರ ಮಾಡ್ತಾನಪ್ಪ ನಿಗಲೆಲ್ಲ ಅಂಚನೆ ಒಂಜಿ ಶಕ್ತಿರು ಮಾತಾ ದೇವರು ಒದಗದು ಹೊರಡಿ ಪಾರಂಪರ್ಯನ ಒರ್ತೊನ್ನಲ್ಪ ಮಾತೆರ ದೇವರೆಡ್ಡೆ ಮಲ್ಪಕೊಂಡು ಪಂಡದು ನೀರೆಲ್ಲ ನಮಸ್ಕಾರ ಮಾತೊಂದು ಇಡೀ ತೂಪುನ ಮಾತ ವೀಕ್ಷಕರ ಬಂದಿರಕ್ಲೆ ನಮ್ಮನ ಕೈ ಮುಗಿದು ನೆನರಡ್ಡು ಪಾತಿರಂತವೆ. ಜೈ ಹಿಂದ್, ಜೈ ತುಳುನಾಡು. ಬಾರಿ ಪೊರ್ಲ ಕಂಟೆಡ್ ತನ್ನಡೆತ್ತು ನಾನು ಮಾತ ನಮಕ ಮಾತೆರೆಗ್ಲ ಪಟ್ಟಿನಂಚಿತ್ತನ ಲೋಕ ಎಣ್ಣಾಗ ನನೋರ ಕುಡೋರ ಬೊಕ್ಕರ ಇರ್ಕಾಯಿ ಗೋಡೆ ಅದು ಬಾರಿ ಮೋಕೆದ ಸೊಲ್ಮೇಲನ ಸಂದಾದು ಇನಿತ್ತ ಮದಿಪದ ಈ ಎಗ್ಗೆಗೆ ಮುಗಿತಲದ ಚುಕ್ಕಿನ ದೇಂದುಲ ಮಾತ ವೀಕ್ಷಕ ಬಂದುಲೆಗ್ಲ ಮೋಕೆದ ಸೊಲ್ಮೇಲು.